ॐ नमो भगवते वासुदेवाय। ॐ नमो ॐ नमो भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ ॐ नमो भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। ॐ भगवते वासुदेवाय। ॐ नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयमुदीरये। ततो जयामुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवते सेवया भगवती उत्तमा श्लोके भगवती उत्तमा श्लोके भक्तिर्भवति नैष्टिकी। भक्तिर्भवति नैष्टिके। हरे हरे కృష్ణ మాతరేగ్ల హరే కృష్ణవే శ్రీమద్ భాగవతం క్లాసు బొత్తనంచిన మాత భగవద్భక్తరేగ్ల ಹರೇ ಕೃಷ್ಣ ಅಂಚಂದಮ್ಮ ಅಷ್ಟಾದಶ ಪುರಾಣಕ್ಕೆಂಬ ಅದೇ ಐಟು ಪೂರ ಇಟ್ಲ ಶ್ರೇಷ್ಠವಾಯಿನ ಪುರಾಣ ಪಂಡ ಭಾಗವತಂ ಮಾತ್ರ ಇಗ್ಲ ಗೊತ್ತು ಬೋಡವೆ ಪೂರ ಇಟ್ಲ ಬರ್ಕೊಂಡು ಪುರಾ ಶಾಸ್ತ್ರ ಭಾಗವತನು ಗ್ಲೋರಿಫೈ ಮನ್ಪೇರ್ ಅಂಚದು ವಿಶೇಷವಾದ ಈ ಗರುಡ ಪುರಾಣ ಭಾಗವತಂಗೆ ಬಾರಿ ಒತ್ತು ಕೊರ್ಪು ಐತ ಮೂಜಿ ಖಾಂಡ ಉಂಡು ಇತ್ತೆ ಗರುಡ ಪುರಾಣ ವಿಷಯ ನಮ್ಮ ಚರ್ಚೆ ಮನ್ಪಾದೆ ಮಾತೆಲ್ಲ ಬಯ್ಯದ ಕ್ಲಾಸಡ್ ಇತ್ತ ನೆಕ್ಸ್ಟ್ ದುಂಬುಲ ಮಂತಿತ್ತ ನೆಕ್ಸ್ಟ್ ನಾದ ನಮ್ಮ ಡಿಸ್ಕಷನ್ ಮನ್ಪ ಐತ ವಿಷಯದ ಬಗ್ಗೆ ಅಂಚದ ಐಟು ಮೂಜಿ ಕಾಂಡ ಉಂಡು ಆಚಾರ ಕಾಂಡ ಬೊಕ್ಕ ಪ್ರೇತ ಕಾಂಡ ಬ್ರಹ್ಮಕಾಂಡ ಮೂಜಿ ಕಾಂಡಡ್ಲ ಭಾಗವತದ ಮಹಿಮೆ ಪನ್ಪೇರ್ ಅಂಚದ ಐಟ್ ಪನ್ನ ಶ್ಲೋಕ ಪನ್ನೊಂದು ಚೈತನ್ಯ ಚರಿತಾಮೃತಡ್ಲ ಬರ್ಪುಂಡು ಅವೇ ಶ್ಲೋಕನ್ ಮುಲ್ಪ ಪಾರ್ದನೆ ಅವೇ ಅಂಚದ ಮಾತೆರೆಗ್ಲ ತೋಜುನ್ ಗರುಡ ಪುರಾಣ ಒರಿಜಿನಲ್ ಫ್ರಮ್ ಬೊಕ್ಕ ನೆಟ್ ಚೈತನ್ಯ ಚರಿತಾಮೃತದ ಮಧ್ಯಲೀಲದ 25ನೇ ಅಧ್ಯಾಯದ 143ನೇ ಶ್ಲೋಕಡ್ ಇದನ್ ಉಲ್ಲೇಖ ಮಂದೇರ್ ಅಂಚದ ಪೂರ ವಿಷಯ ಪನ್ವನು ಭಾಗವತಂ ಪೂರಾ ಪುರಾಣಡ್ಲ ಸರ್ವಶ್ರೇಷ್ಠ ನಮಗೆ ಅಪ್ಪಲ ಕೇಂದ್ರ ಪಣ ಮಾತೆರೆಗ್ಲ ಗೊತ್ತುಬೋಡು ಅದೇ ಏರೆಗ್ಲ ಪಂಡ ಐತ ಪೂರ ವಿಷಯ ಮೈನ್ ಎಸೆನ್ಸ್ ಮಾತೆರೆಗ್ಲ ಗೊತ್ತುಬೋಡು ಭಾಗವತ ದಾದ ಕಲ್ಪ ಉಂಡು ಭಾಗವತ ನೋಡ 10 ವಿಷಯದ ಬಗ್ಗೆ ಚರ್ಚೆ ಉಂಡು ಇನ್ ಭಾಗವತಡೆ ಪನ್ಪೇರು 2ನೇ ಸ್ಕಂದದ 10ನೇ ಅಧ್ಯಾಯದ ಫಸ್ಟ್ ಶ್ಲೋಕಡ್ ಶುಕದೇವ್ ಗೋಸ್ವಾಮಿ ಪನ್ಪೇರು ಅಂಚಂದು ಈ ಭಾಗವತ ರಚನೆ ಆಗ್ತಾನೆ ಮಾತೆರ್ನೆಲ್ಲ ಎಡ್ಡೆಗೋಸ್ಕರ ಮಾತೆರ್ನ ಕಲ್ಯಾಣಗೋಸ್ಕರ ಅಂಚದ ಇನಿ ದ್ವಾದಶಿ ಅದೇ ಮಾತೆರೆಗ್ಲ ಪಂಡಿತನೇಕ ದುಂಬಲ ರಿಪೀಟ್ ಅಂಚದ ಇನಿ ನಮ್ಮ ವಿಶೇಷವಾದ ದ್ವಾದಶಿ ತಾನೇ ಭಾಗವತಂ ರಿಸೈಟ್ ಮನ್ಪ ಅದೇ ಪಂಡ ಪನ್ಪ ಭಾಗವತನು ಅಂಚದ ಐತ ಶ್ಲೋಕ ಪನ್ಪ ಪಂಡ ಭಾರಿ ಎಡ್ಡೆಗೆ ಅಂಚದು ಕೇನುನ ಪನ್ಪುನ ಐತ ವಿಷಯ ಚರ್ಚೆ ಮನ್ಪುನ ನೀವು ಪೂರಲ ಮಸ್ತ್ ಪುಣ್ಯ ಕಾರ್ಯ ಅಂತ ಪನ್ಪಾರ ಶುಣ್ವನ್ ಪಠನ್ ವಿಚಾರಣ ಪರೋ ಶುಣ್ವನ್ ಪಂಡ ಕೇನ್ವೇರ್ ಪಠನ್ ಪಂಡ ಇನ್ ಪನ್ಪೇರ್ ಪಠನ ಮನ್ಪೇರ್
ವಿಚಾರಣ ಪರೋ ಐತ ಬಗ್ಗೆ ವಿಚಾರಣೆ ಮನ್ಪೇರು. ಅಂಚದ ಅಕ್ಲೆಗ್ ದೇವರ ಮಿತ್ತು ಭಕ್ತಿ ಬರ್ಪುಣಿ. ಪಂಡ ಅಕ್ಲೆ ಮೂಜಿಲ ಬರ್ಪುಣು ಪನ್ಪೆರೆ ಜ್ಞಾನ ಭಕ್ತಿ ವಿರಾಗ ಸಹಿತ ಮುಂದೆ ಪನ್ಪೆರೆ ಅವೇ ಶ್ಲೋಕಗಳು. ಭಾಗವತದ ಮಹಿಮೆ ಉಂಡತೆ ಮಸ್ತು. ಪಂಡ ಲಾಸ್ಟ್ ಅಧ್ಯಾಯ ಇತ ಮುಲ್ಪ ಪಂತೇರು ಗರುಡ ಪುರಾಣಡ್ ದಾದ ಪಂಡ ಅರ್ಥೋಯಂ ಬ್ರಹ್ಮಸೂತ್ರಾಣಂ. ಇತ ಬ್ರಹ್ಮಸೂತ್ರ ಪಂಡ ಐಕ್ ಪುದರ್ ವೇದಾಂತ ಸೂತ್ರ ಅಂತ. ಈ ವೇದಾಂತ ಸೂತ್ರಗ್ ಬ್ರಹ್ಮಸೂತ್ರ ಅಂತ ಪನ್ಪೇರು ಮಾತೆಲ್ಲ ಗೊತ್ತುಂಡು. ಅಂಚದ ಮಾತಾ ಸಂಪ್ರದಾಯದ ಆಚಾರ್ಯನಕ್ಲು ನೆಕ್ ಕಮೆಂಟ್ರಿ ಉಂಡು. ಮಧ್ವಾಚಾರ್ಯರ್ನುಂಡು, ರಾಮಾನುಜಾಚಾರ್ಯರ್ನುಂಡು, ವಿಷ್ಣು ಸ್ವಾಮಿನುಂಡು, ನಿಂಬಾರ್ಕಾಚಾರ್ಯರ್ನುಂಡು, ಬೊಕ್ಕ ಮೇರ್ನ ಶಂಕರಾಚಾರ್ಯರ್ನುಂಡು. ಐನ್ ಪ್ರೋಪದ್ಲ ಪನ್ಪೇರು ಚೈತನ್ಯ ಚರಿತಾಮೃತಡ್ ಶಂಕರಾಚಾರ್ಯರ್ಲ ವೇದಾಂತ ಸೂತ್ರಗ್ ಟೀಕಾ ಬರೀತಾರೆ ಕಮೆಂಟ್ರಿ. ಅಂಚನೆ ನಮ್ಮ ಸಂಪ್ರದಾಯಡ್ ಬಲ್ದೇವ್ ವಿದ್ಯಾಭೂಷಣ್ ಅಂಚದ ಆರು ಬರೀತಾರೆ. ಇದು ಪೂರ ಸಂಪ್ರದಾಯಡ್ ಐಕ್ ಟೀಕಾ ಬರೇನ ಉಂಡು. ಅಂಚದ ಐತ ಅರ್ಥ ಪಂಡ ನಮ್ಮ ಸಂಪ್ರದಾಯದ ದಾದಾದಿತ್ತನ್ ಗೊತ್ತುಂಡೆ ವೇದಾಂತ ಸೂತ್ರಗ ಭಾಷೆ ಇಜ್ಜಾನ್. ಮಧ್ವಾಚಾರ್ಯರ್ ಬರೆದಿತ್ತಾರೆ 5 ಬೊಕ್ಕ ಲಾಸ್ಟಡ್ ಇಜ್ಜಾಂಡು. ಪಂಡ ಅಪ್ಪಗ ಆ ಟೈಮಡು ರಾಜೇರ್ನ ನೆಟ್ಟು ವೃಂದಾವನದ ಅಲ್ಪ ಪಂಡರಿಗೆ ನಿಕ್ಲ ಸಂಪ್ರದಾಯಡು ರಾಧಾಕೃಷ್ಣನ ವಿಗ್ರಹದ ಆರಾಧನೆ ಮನ್ಪೆಜ್ಜಿ ನಿಕಲ್ಡ ವೇದಾಂತ ಸೂತ್ರಗ ಭಾಷೆ ಇಜ್ಜಿ. ಈಗ ಆಚಾರ್ಯರ್ ಪಂಡೇರು ದಾಯ ಭಾಷೆ ಇಜ್ಜಿ ಗೊತ್ತುಂಡೆ. ವೇದಾಂತ ಸೂತ್ರಗ ಭಾಷೆ ಬರೆಯೋಡುಂದೆ ಇಜ್ಜಿ. ಆಲ್ರೆಡಿ ವೇದವ್ಯಾಸರೇ ಬರೆತೇರು ಬೊಕ್ಕ ನಮ್ಮ ದಯ ಅವು ನ್ಯಾಚುರಲ್ ಕಮೆಂಟ್ರಿ ಉಂಡು. ಅವು ಶ್ರೀಮದ್ ಭಾಗವತಂ ನಂಚ ಮಸ್ತ್ ವಾದ ಆಪುಂಡು. ಐಕ್ ಅಪಗ ಅಲ್ಪ ಪಂಡ ಮೈನ್ ಆದಿತ್ಯರು ಆ ಸಂಪ್ರದಾಯದ ಆಚಾರ್ಯರು ಪಂಡ ವಿಶ್ವನಾಥ ಚಕ್ರವರ್ತಿ ಠಾಕೂರ್ ಅಂಚದ ಅರ್ಥಲೆ ಇತ ನಮ್ಮ ಕಾಣೆ ಮಂಗಲಾರ್ತಿಡ್ ಸಂಸಾರ ದಾವ ಅದೇ ಗುರುವಾಷ್ಟಕಂ ಪನ್ಪ ಅವ್ರ ರಚನೆ ಮಂತನಾರು. ಗುರುವಾಷ್ಟಕಂ ಸಂಸಾರ ದಾವ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರು ಅಂಚದ ಆರು ಆದಿತ್ಯರು ಪಂಡ ಆರೆಗ್ ಮಸ್ತ್ ಏಜ್ ಆದಿತ್ತನು ಪೋಯರ್ ಆವಂದಿಜ್ಜಂಡ ಅರೆಗ್ ಮಸ್ತ್ ಏಜ್ ಆದಿತ್ತನು ಪೋಯರ್ ಆರೆಗ್ ತೀರೊಂದು ಇಜ್ಜಂಡ. ಐಕ್ಕೋಸ್ಕರ ಅರ್ನ ಶಿಷ್ಯ ಇತ್ತೇರು ಅರ್ನ ಪುದರೆ ಬಲದೇವ ವಿದ್ಯಾಭೂಷಣ್ ಅಂಚದ ಆರೇನ್ ಕಡಪವೆ ಆರು ಒಂಜಿ ವಾರಡು ವೇರ್ಲ ಅಂಚ ಭಾವಾರ್ಥ ಬರುತ್ತೆ ಜರಿಗೆ ಒಂಜಿ ವಾರಡು ವೇದಾಂತ ಸೂತ್ರಗ ಅರ್ಥ ಬರೆಪುನ ಅತ್ ಸುಲಭ ಅಜ್ಜಿ ತುಲೆ ರಾಮಾನುಜಾಚಾರ್ಯರು ವೇದಾಂತ ಸೂತ್ರದ ಫಸ್ಟ್ ಶ್ಲೋಕ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಪನ್ಪುನ ಒಂಜಿ ಶ್ಲೋಕಗೆ 149 ಪೇಜಿದ ಭಾವಾರ್ಥ ಬರೀತಾರೆ ಒಂಜಿ ಶ್ಲೋಕ. ಪಂಡ ಇಟ್ ಆತ್ ವಿಷಯ ಉಂಡು ಪಂಡ ಇಟ್ಟು 1000 ಅರ್ಥ ಉಂಡು ಒಂಜಿ ಶ್ಲೋಕ. ಪಂಡ ಇತ್ತ ನಮಕ್ ಕಾಲೆ ಅರ್ಥ ಎಂ ಬ್ರಹ್ಮ ಸೂತ್ರಾಣ ನಮಕ್ ದಾಲ ಅರ್ಥ ಆಗುದಿ ಪಂಡ ಏನ್ ತೆರಿಯೊಂದು ಹಾಕ್ಲ ಆತ ಎಕ್ಸ್ಪರ್ಟ್ ಆದು ಪೋಡು. ಸಂಸ್ಕೃತಡ್ ಪಂಡ ದೇವರ್ನ ವಿಷಯಡ್ ಆತು ನಿಪುಣ ಆಯ್ನಕ್ಲೆ ಮಾತ್ರ ಆಯ್ತ ನಿಜವಾಯ್ನ ಅರ್ಥ ಗೊತ್ತಾಪನೆ. ಅಂಚದ ಈ ಬಲ್ದೇವ್ ವಿದ್ಯಾಭೂಷಣ್ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರ್ನ ಶಿಷ್ಯರು ಒಂಜಿ ವಾರಡ್ ಭಾಷ್ಯ ಬರೀತಾರೆ. ಅಂಚದ ಆ ಭಾಷ್ಯಗುಂಡತೆ ಅವ್ರ ಪುದರ್ ದೀಪನೆ ಗೋವಿಂದ ಭಾಷ್ಯ ಅಂತ ದಾದ ಪುದರ್ ದೀಪರ್ ಗೋವಿಂದ ಭಾಷ್ಯ ಅದೇ ಐಕ್ ದಯ ಗೋವಿಂದ ಭಾಷ್ಯ ದಿನ ಹೇಳಕ್ಕೇನ್ ಬೇರೆ ಐಕ್ ಆರ್ ಪನ್ಪೇರು ನು ಯಾನ್ ಬರೆಯತ್ನೆ ದೇವರೇ ಎಂಡ ಬರೆಪಾದನೆ ಅಂಚದ ಯಾನ್ ಎಂಚ ಎನ್ನ ಪುದರ್ ದೀಪನೆ ಬಲ್ದೇ ವಿದ್ಯಾಭೂಷಣ್ ಭಾಷ್ಯ ಅಂದಿಯರಾಪಣ ನೆಕ್ ಇಜ್ಜ ಐಕ್ಕೋಸ್ಕರ ಅಂದಾದ ನೆಕ್ ಪುದರ್ದಿನ ಗೋವಿಂದ ಭಾಷ್ಯ ಅಂಚತ್ತುಲೆ ಈ ಭಗವದ್ಗೀತಾ ತುಂಡ ನಮಗ ಮಾತರಿಗ್ಲೆ ಮುಲ್ಪ ತೋಜವೆ ಭಗವದ್ಗೀತನ್ ಫಸ್ಟ್ ಪ್ರಭುಪಾದರ ಆಫರ್ ಮನ್ಪು ನೇರೆ ಗೊತ್ತುಂಡೆ ಅರೆಗ್ ಬಲ್ದೇವ್ ವಿದ್ಯಾಭೂಷಣ್ ತುಲೆ ಮುಲ್ಪ ಓದ್ಲೆ ಫಸ್ಟ್ ಇದನ್ ಮತ್ತೆ ಏರ್ಲ ಒಬ್ಸರ್ವ್ ಮಂತುಪ್ಪ ತುಲೆ ಪ್ರಭುಪಾದ ದಾದ ಪನೊಂದುಲ್ಲೇರು ಭಗವದ್ಗೀತನಾರು ಆಫರ್ ಮನ್ಪುನೆ ವೇದಾಂತ ತತ್ವಜ್ಞಾನದ ಬಗ್ಗೆ ಗೋವಿಂದ ಭಾಷ್ಯ ವ್ಯಾಖ್ಯಾನನು ಭಾರಿ ಪೊರ್ಲಾದ ನಿರೂಪಿಸೈನ ಶ್ರೀಲ ಬಲ್ದೇವ ವಿದ್ಯಾಭೂಷಣರಿಗೆ ಅರ್ಪಿತ
ಅದೇ ಡೆಡಿಕೇಟ್ ಮಂತೊಂದು ಲೇರು ಪ್ರಭುಪಾದ ಅರ್ನ ಭಗವದ್ಗೀತೆನೆ ಏರೆಗ್ ಡೆಡಿಕೇಟ್ ಮಂತನೆ ಫಸ್ಟ್ ಬಲ್ದೆ ವಿದ್ಯಾಭೂಷಣ ಒಂಜಿ ವಾರಡಾರು ದಲವಂದೇರು ವೇದಾಂತ ಸೂತ್ರಗ್ ಭಾವಾರ್ಥ ಬರೀತಾರೆ ಟೀಕಾ ಅದೇ ಭಯಂಕರ ಪಣ ಏನು ಅರ್ಥವಂತನೇ ಅವು ಸುಲಭದ ಕೆಲಸ ಅಂಚದ್ ಸಂಪ್ರದಾಯದ ದಾಯಿಜ್ಜನ್ ಪಂಡ ಐತ ನ್ಯಾಚುರಲಿ ಭಾವಾರ್ಥವು ಭಾಗವತ ಗ್ರಂಥಡು ನಾವು ಪಂಡ ಏರು ತುಲೆ ಆಚಾರ್ಯನಕ್ಲೆ ಪೂರ ಗೊತ್ತುಂಡು ಅದೇ ಅಕ್ಲು ಶಾಸ್ತ್ರದ ರೆಫರ್ ಮನ್ಪನೆ ನಮಕ್ ಈ ಜಗತ್ತಡು ಮಲ್ಲ ಪ್ರಮಾಣ ಪಂಡ ಶಾಸ್ತ್ರ ಅದೇ ಕಲಿಯುಗಡು ಭಾರಿ ಭಂಗ ಅಂಚದ್ ಐಕ್ ದೇವರು ನಮಗೆ ತಿರೋಡಿ ಈ ವಿದ್ಯೆ ತಿಕ್ಕನ ನಮ್ಮ ಉದ್ಧಾರಪ್ಪ ನಮ್ಮನೇಲ ಮೋಸ ಮನ್ಪರೆ ಅಪ್ಪಾಜಿ ಈಗ ವಿದ್ಯೆ ಕಲ್ಪೋಡು ದೇವರನ್ನ ವಿದ್ಯೆ ಕಲ್ಪೋಡು ಪನ್ಪನೆ ಐಕ್ ಇಜಿಂದ ಕೆಲವರು ಅಧ್ಯಾತ್ಮಡ್ಲ ಮೋಸ ಹೋಗ್ತಾರೆ ವಿದ್ಯೆ ಗೊತ್ತಿಜಿನ ಉಂಡತೆ ಅಧ್ಯಾತ್ಮಡ್ ಬತ್ತದ ಎತ್ತು ಜನ ಪತನ ಅಪನಕ್ಲು ಎತ್ತೋಲ್ಲೇರಿಂಚ ಈಗ ನಮ್ಮ ವಿದ್ಯೆ ಫೌಂಡೇಶನ್ ಅವು ಗಟ್ಟಿ ಅಂಡ ಬೊಕ್ಕ ನಮಕ್ ಏರ್ಲ ದಾಲ ಮನ್ಪರೆ ಅಪ್ಪ ನಮಕ್ ಕರೆಕ್ಟ್ ಟ್ರ್ಯಾಕ್ ದುಂಬು ಪಾರ ಅಪ್ಪನ್ ಅವೇ ಅಂಚದ್ ಈ ಗರುಡ ಪುರಾಣ ದಾದ ಪನ್ಪರ್ ಪಂಡ ಅರ್ಥೋಯಂ ಬ್ರಹ್ಮಸೂತ್ರಾಣ ವೇದಾಂತ ಸೂತ್ರದ ಅರ್ಥ ಮೀನಿಂಗ್ ಒಯ್ತುಂಡು ಪನೊಂದುಲ್ಲೇರು ಭಾಗವತಾಡು ಭಾಗವತ ಗ್ರಂಥಡು ಉಂಟು ಅಂಚೆನೆ ಮಹಾಭಾರತದ ಇಡೀ ಭಾವಾರ್ಥ ಅದೇ ಮಹಾಭಾರತ ನಮಕ್ಕೇನ್ಬ ಮಲ್ಲ ಗ್ರಂಥ ಪಣ ಐಕ್ ಪಂಡ ಹೀಗೆ ಭಾರತ ಭಾರತದ ಕೂಡ ಸುಮಾರು ಮೀನಿಂಗ್ ಉಂಡು ಮಹಾಭಾರತ ಪಂಡ ಪಂಡ ಐತ ಬಗ್ಗೆ ಸುಮಾರು ಸ್ಟೋರಿಲ ಬರ್ಪುಂಡು ಈ ಮಹಾಭಾರತದ ಬಗ್ಗೆ ಪಂಡ ಅವು ಆತ್ತು ಮಲ್ಲ ಗ್ರಂಥ ಇಟ್ಟು ಪೂರ ಉಂಡಿಗೆ ವಿಷಯ ಐಟ್ ಇಜ್ಜನ ವಿಷಯ ಉಲ್ಲ ಇಜ್ಜಿಗೆ ಅಂಚದ್ ಐತ ಭಾವಾರ್ಥ ಅವನ ಒಯ್ತುಂಡು ನಮಕ್ ಭಾಗವತ ಮಾಡುಂಡು ಐಕೋಸ್ಕರ ಭಾಗವತನ ಅಂಚಿನ ಒಂಜಿ ಶ್ರೇಣಿ ಹಿಡ್ದಿತ್ತಾರೆ ಅದೇ ಪಣವು ಪುರಾಣದ ರಾಜ ಗ್ರಂಥರಾಜ ಶ್ರೀಮದ್ ಭಾಗವತಂ ಕಿ ಜೈ ಅಂಚದು ನಮ್ಮ ಆಚಾರ್ಯರು ಇಸ್ಕಾನ್ದ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯ ಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದರು ನಮ್ಮ ಇಸ್ಕಾನ್ ಒಂಜಿ ನಿಯಮ ಮಂದಿರು ಕಾಂಡೆ ಭಾಗವತಂ ಕ್ಲಾಸ್ ಅವಡು ರೆಗ್ಯುಲರ್ ಒಕ್ಕ ಬೈಯಾಡ ಭಗವದ್ಗೀತೆ ಅಣ್ಣ ಭಾಗವತಮನ ಕಂಪಲ್ಸರಿ ಮಂದಿರು ಪ್ರತಿಯೊಂದು ದೇವಸ್ಥಾನಡ್ಲ ಕಾಣೆ ಭಾಗವತಂ ಕ್ಲಾಸ್ ಅವಡು ಅವೇ ಅದೇ ಭಾಗವತ ಪೂರಟ್ಲ ಶ್ರೇಷ್ಠ ದಾಯಪಣ ನಮಕ್ ಭಾಗವತ ತೆರಿ ನಖೇಂಡ್ ಕಲ್ತ ನಮಕ್ ಮಹಾಭಾರತ ಇಂಚಿನ ವಿಷಯವನ್ನು ಗೊತ್ತಾಪಣು ಇದು ಮೈನ್ ವಿಷಯ ಪೂರ ಪಂಪರ್ತುಲೆ ವಿಶೇಷವಾದ ತೂಪಣ ಒಂಜಿನ ಸ್ಕಂದಾಡು ಮಹಾಭಾರತದ ಭಾವಾರ್ಥ ಭಾಗವತಡು ಉಂಡು ನಮಕ್ ಒಂಜಿನೇ ಸ್ಕಂದದ ಕೆಲವು ಅಧ್ಯಾಯ ಗೊತ್ತಾಪಣು ಏಳು ಎನ್ಮ ಒರ್ಂಬ 10 11 16 13 14 15 ಮಕ್ಕಳು ಉಂಟು 14 17 18 ಅವಳು ಪರೀಕ್ಷಿತ ರಾಜನ ಬಗ್ಗೆ ಪನ್ಪುಂಡು ಅಂಚತ್ತುಲೆ 7ನೇ ಅಧ್ಯಾಯಡು ಪಂಡ ದ್ರೌಪದಿನ 5 ಜೋಕ್ಲು ಉಪ ಪಾಂಡವೇರ ಅಕ್ಲೇನ ಅಶ್ವತ್ಥಾಮಕ್ಕೆ ಇರ್ಪರು ಜೆತ್ತು ನಕ್ಲೇನು ಅಂಚದು ಅಲ್ಪ ಸುಮಾರು ವಿಷಯ ಬರ್ಪುಂಡು ಅದೇ ಪಂಡ ಇಟ್ ಫಸ್ಟ್ ಕೆಲವು ವಿಷಯ ಪನ್ಪೇರು ಅಂಚದ ಆ ಕಥೆರ್ದವು ಸ್ಟಾರ್ಟ್ ಆಪುಂಡು ಓಕೆ ಯುಧಿಷ್ಠಿರ ಮಹಾರಾಜ್ ಮಸ್ತ್ ಬೇಜಾರು ಮನ್ಪೇರು ಪಾಪ ಮಂತೆ ಪಂಡದು ಆ ವಿಷಯ ಎಲ್ಲ ಪನ್ಪೇರು ಬೊಕ್ಕ ಕುಂತಿ ಅಂಚ ಕೃಷ್ಣ ದೂರ ಪಾರು ಪಿದಾಡ್ದವರಿಗೆ ದ್ವಾರಕ್ಕಾಗು ಪಂಡ ಪುರಾಂಡು ಅಂಚದ ಆ ರೀತಿ ಹಸ್ತಿನಾಪುರ ಆಡ್ದು ದ್ವಾರಕ್ಕಾಗ ಪೋಯಾರೆ ಪಿದಾಡ್ನಾಗ ಉತ್ತರೆ ಅಭಿಮನ್ಯುನ ಬೊಡೆದಿ ಆರು ಬಂಜಿನಲ್ಲ ಆದಿತ್ಯರು ಅಂಚದು ಪಂಡ ಅಭಿಮನ್ಯು 13ನೇ ದಿನ ಮಹಾಭಾರತ ಯುದ್ಧಡು ಸೈಪರ್ ನಮಗೆ ಗೊತ್ತುಂಟು ಅಂಚದು ಅಪ್ಪಗ ಅರೇನು ಪಂಡ ಅಶ್ವತ್ಥಾಮನ ಕಟ್ಟಬಾರ್ದಿತ್ಯಾರು ಅರ ಮಂಡೆ ಬೋಲ್ಸದು ಪೂರ ಮಂತ್ ಕಡಪಾಯರು ಆಂಡಲ್ ಆರು ಪಿರಲ ದಾದ ಮನ್ಪೇರು ಪಾಂಡವೇರ್ನ ವಂಶದ ಕುಡಿ ಪರೀಕ್ಷಿತ್ ಮಹಾರಾಜರು ಅದೇ ಅಕ್ಲ ವಂಶದ ಕುಡಿ ಒಂಜಿ ಒಪ್ಪನೆ ವಂಶವೃದ್ಧಿ ಯಾರೆ ಅಂಚದ ಅಕ್ಲ ಸಂತಾನನೇ ನಾಶ ಅವಡೊಂದು ಒಂಜಿ ಬ್ರಹ್ಮಾಸ್ತ್ರ ಪ್ರಯೋಗ ಮಂತಿತ್ತಾರೆ ಅವು ಬಾಣದ ಲೆಕ್ಕ ಬರ್ಪುಂಡು ಬತ್ತದ ಪಂಡ ಈ
ಉತ್ತರೆನ ಬಂಜಿ ಕುತ್ತೆರೆ ಬರ್ಪುಂಡು ಅಂಚೆ ಕುತ್ತೆರೆ ಬಣ್ಣಗ ಉತ್ತರೆ ಪಾರೊಂದು ಬರ್ಪೇರು ಅದೇ ಬಾರಿ ಪೊಲ್ಲುದ ಶ್ಲೋಕ ಬರ್ಪುಂಡು ಎ ಮಾತೆರಿಗೆಲ್ಲ ತೋಜಾವೆ ಬಾರಿ ಪೊಲ್ಲುದ ಶ್ಲೋಕ ಬರ್ಪುಂಡು ಭಾಗವತ ಮಡೆ ಅಂಚದು ಉತ್ತರೆ ದಾದ ಮನ್ಪೇರು ಬಲ್ತೋಂದು ಬರ್ಪೇರು ಬಲ್ತೋಂದು ಬತ್ತದ ಕೃಷ್ಣಡ ಪನ್ಪೇರು ಅಂಚದ ಪಾಹಿ ಪಾಹಿ ಮಹಾಯೋಗಿ ದೇವ ದೇವ ಜಗತ್ಪತೆ ತುಲೆ ನಮನಿ ಮೃತ್ಯು ಪನ್ಪುನ ದವಡೇರ್ತು ಏಲ ನಮನ್ ದಾದ ಮನ್ಪೆರ ಅಪ್ಪುಜಿ ರಕ್ಷಣೆ ಮನ್ಪೆರ ಅಪ್ಪುಜಿಗೆ ಇದೇನ ಪಂಡ ಏರ್ ಪನ್ಪೇರ ಬಾರಿ ಪೊಲ್ಲುದ ಶ್ಲೋಕಡ್ ಉತ್ತರೆ ಪನ್ಪೇರ ಅಂಚದ ತುಲೆ ಏತು ಪೊರ್ಲುದ ಶ್ಲೋಕ ಬರ್ಪುಂಡು ಉತ್ತರೆ ಕೃಷ್ಣನ ಪನ್ಪೇರ ಅವೇ ಮಾತೆರೆಗ್ಲ ತೋಜಾವೆ ಒಂಜಿನೇ ಸ್ಕಂದದ ಎನ್ಮನೆ ಅಧ್ಯಾಯದ ಏತನೇ ಶ್ಲೋಕ ಒರ್ಮನೆ ಶ್ಲೋಕ ತುಲೆ ಉತ್ತರ ಉವಾಚ ಉತ್ತರೆ ಪನ್ಪುನ ಬಲ್ತೊಂದು ಬರ್ಪೇರ ಆ ಬ್ರಹ್ಮಾಸ್ತ್ರ ದಾದಾಪುಣು ಬಾಣದ ರೂಪಡ್ ಬ್ರಹ್ಮಾಸ್ತ್ರ ಬುರ್ಪೇರ ಅವು ಉತ್ತರೆನ ಗರ್ಭನ್ ಪಣ ಅಪಗಾಲ ಬಂಜಿನಾರ್ ಅಂಚದು ಉತ್ತರೆ ಬಲ್ತೊಂದು ಬರ್ಪೇರಿಗೆ ಕೃಷ್ಣನಾಡೆ ಬತ್ತದಾರ್ ಪನ್ಪುನ ಶ್ಲೋಕ ಬಾರಿ ಪೊಲ್ಲುದ ಭಾಗವತ ಮಾಡು ಉತ್ತರ ಉವಾಚ ಪಾಹಿ ಪಾಹಿ ಜಗತ್ಪತೆ ನಾಣ್ಯಂ ತ್ವದ್ ಅಭಯಂ ಪಶ್ಯೇ ಯತ್ರ ಮೃತ್ಯು ಪರಸ್ಪರಂ ಅದೇ ನಾಣ್ಯಂ ತ್ವದ್ ಅಭಯಂ ಪಶ್ಯೇ ಯತ್ರ ಮೃತ್ಯು ಪರಸ್ಪರಂ ಬಾರಿ ಪೊಲ್ಲುಡ್ ಪನ್ಪೇರು ಉತ್ತರ ಓ ಲಾರ್ಡ್ ಆಫ್ ಲಾರ್ಡ್ಸ್ ಲಾರ್ಡ್ ಆಫ್ ದ ಯೂನಿವರ್ಸ್ ಯು ಆರ್ ದ ಗ್ರೇಟೆಸ್ಟ್ ಮಿಸ್ಟಿಕ್ಸ್ ಪಣ ಯೋಗ ಮಹಾಯೋಗಿ ಎಂದು ಪನ್ಪೇರು ಯೋಗದ ಪಣ ಭಗವಂತಗೆ ಯೋಗೇಶ್ವರ ಪಣದ ಪುದರು ಅಂಚದ ಪ್ಲೀಸ್ ಪ್ರೊಟೆಕ್ಟ್ ಮೀ ಅಂಚದ ದೇವರೇ ನಾನು ರಕ್ಷಣೆ ಮನ್ಪುಲೆ ಪ್ಲೀಸ್ protect me for there is no one else who can save me from the clutches of death in this world of duality ಮೃತ್ಯುರ್ದುಂಡತೆ ನಮ್ಮ ರಕ್ಷಣೆ ಮನ್ಪುನಾರ್ ದೇವರ ಮಾತ್ರ ಬೇತೇರ್ಲ ರಕ್ಷಣೆ ಮನ್ಪೇರ ಇದನ್ನು ಉತ್ತರೆ ಬಾರಿ ಪೊರ್ಲುದ ಶ್ಲೋಕಡ್ ಪನ್ಪೇರ ಅವೇ ಮೃತ್ಯುರ್ದು ಏರ್ಲ ಅದೇ ಏನಲ್ಲ ರಕ್ಷಣೆ ಮನ್ಪೇರ ಅಪ್ಪುಣ ಅದೇ ದೇವರ ಮಾತ್ರ ನಮ್ಮ ರಕ್ಷಣೆ ಮನ್ಪೇರ ಅಪ್ಪುಣ ಈಗ ನಮ್ಮ ದೇವರನ್ನ ಆಶ್ರಯಕ್ಕೆ ಎತ್ತು ಸ್ಪಷ್ಟವಾದ ಪನ್ಪೇರ ಯತ್ರ ಮೃತ್ಯು ಪರಸ್ಪರಂ ಮೃತ್ಯುರ್ದು ನಮ್ಮ ರಕ್ಷಣೆ ಮನ್ಪುನಾರೇರ ಭಗವಂತ ಮಾತ್ರ ಅವೇ ಬೇತೇರ್ಲ ನಮ್ಮ ರಕ್ಷಣೆ ಮನ್ಪೇರ ಅಪ್ಪ ಎಂಚದ ಇದನ್ನ ಬಾರಿ ಪೊರ್ಲುದ ಪ್ರಾರ್ಥನೆಡ್ ಉತ್ತರೆ ಕೃಷ್ಣಗ್ ಪನ್ಪೇರ ಭಾಗವತರ್ ತೂಪ ನಮ್ಮ ಇಂಚ ಭಾಗವತಂ ಫುಲ್ಲು ಮಹಾಭಾರತದ ಎಸೆನ್ಸ್ ಒಂದು ಮೈನ್ ವಿಷಯ ಪೂರ ಭಾಗವತಂ ಉಂಡು ಮಹಾಭಾರತದ ವಿಷಯ ಅವೇ ಅಂಚದ ಇಂಚ ಆರು ದಾದ ಮನ್ಪೇರು ಭಗವಂತಡ ಪ್ರಾರ್ಥನೆ ಮನ್ಪೇರು ಭಗವಂತ ರಕ್ಷಣೆ ಮನ್ಪೇರು ಭಗವಂತ ದಾದ ಮನ್ಪೇರು ಉತ್ತರೇನ್ ರಕ್ಷಣೆ ಮನ್ಪೇರು ಅವೇ ಅಂಚದು ಆರು ಅಂಗುಷ್ಟ ಮಾತ್ರ ಮಮಲಂ ಸ್ಫುರಟಿ ಮೌಲಿನ ಮುಂದೆ ಪನ್ಪೇರು ಪಂಡ ಒಂಜಿ ತಂಬು ಅದೇ ನಮ್ಮ ಕೊಂಬೆರೆಲ್ದ ಶೇಪುಡು ಭಗವಂತ ಉತ್ತರೇನ ಗರ್ಭನ್ ಪ್ರವೇಶ ಮನ್ಪೇರಿಗೆ ಪ್ರವೇಶ ಮಂತದ ಅರೇನ್ ರಕ್ಷಣೆ ಮನ್ಪೇರಿಗೆ ಗದೆ ಪತ್ತೊಂದು ಪಂಡ ಅಶ್ವತ್ಥಾಮ ಉತ್ತರೇನ ಬಾಲೆನು ಪರೀಕ್ಷಿತನ ಕಿರೋಡು ಪಂಡದು ಬ್ರಹ್ಮಾಸ್ತ್ರ ಅಂಚದ ಮಹಾಭಾರತದ ಬೊಕ್ಕಲ ಬರ್ಪುಂಡು ದೇವರ ಕೆಲವು ವಚನಲ್ಲ ಗೆತೊನ್ ಬೇರೆ ನೆಟ್ಟು ಅಂಚದ ಭಗವಂತ ರಕ್ಷಣೆ ಮನ್ಪೇರಿ ಏರೆಗ್ಲ ಹಿಜ್ಜಿನ ರಕ್ಷಣೆ ಮನ್ಪೇರ ಸಾಧ್ಯ ಅಂಚದ ಪಾಂಡವೇರ್ನ ರಕ್ಷಣೆ ಮನ್ಪೇರ ಉತ್ತರೆಲ್ಲ ರಕ್ಷಣೆ ಮನ್ಪೇರ ಅಂಚದ ಆರು ಒಂಜಿ ಪನ್ಪೇರು ಪಾತೆರ ಭಗವಂತ ಎರಡ ಕೃಷ್ಣಡ ಪನ್ಪೇರು ಪಂಡ ಯಾನ್ ಸೈತಲ ಮಲ್ಲ ಇಜ್ಜಿ ಎನ್ನ ಬಾಲೆಗ್ ದಾಲ ಆರೆ ಬಲ್ಲಿ ಓ ಮೈ ಲಾರ್ಡ್ ಯು ಆರ್ ಆಲ್ ಪವರ್ಫುಲ್ A fiery iron arrow is coming towards me fast. And just fiery.
ಪಂಡ ಗೆಂಡದ ಕಿಡಿತ್ತಂಚಿನ ಒಂಜಿ ಬಾಣ ಎನ್ನ ಕೈತಡೆ ಬರೋನುಂಡು ಮಸ್ತ್ ಫಾಸ್ಟ್ ಆದ್. ಮೈ ಲಾರ್ಡ್ ಲೆಟ್ ಇಟ್ ಬರ್ನ್ ಮೀ ಪರ್ಸನಲಿ ಎನನ್ ಬೊಂಡ ಕೆರಡ್ ಈ ಬಾಣ ನಾಶ ಮನ್ಪಡ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಇಫ್ ಯು ಸೋ ಡಿಸೈರ್ ಬಟ್ ಪ್ಲೀಸ್ ಡು ನಾಟ್ ಲೆಟ್ ಇಟ್ ಬರ್ನ್ ಆ್ಯಂಡ್ ಅಬರ್ಟ್ ಮೈ ಎಂಬ್ರಿಯೋ. ಅಂಚದೆ ಎನ್ನ ಭ್ರೂಣ ಅಂಚದೆ ಎನ್ನ ಬಾಲೆಗ್ ನು ದಾಲ ಮನ್ಪೆರೆ ಬಲ್ಲಿ. ಪ್ಲೀಸ್ ಡೂ ಮೀ ದಿಸ್ ಫೇವರ್ ಪಂಡ ಇದೇನು ಒಂಜಿ ಎಂಕ್ ಮಂತ್ ಕೊರ್ಲೆ ಓ ಎನ್ನ ಭಗವಂತ ಅರ್ ಪನ್ಪೆರ ತುಲೆ ಪಂಡ ಅರ್ ದಾಯೆ ನು ಮನ್ಪೆರ ಪನ್ಪುನ ಪಂಡ ಅರೆಗ ಬಾಲೆನ್ ರಕ್ಷಣೆ ಮನ್ಪೋಡು ಅದೇ ಇದೇನು ಪಂಡ ಈ ಸ್ತೋತ್ರಡ್ ಭಾರಿ ಪೊರ್ಲುಡು ನು ಮನ್ಪೆರೇರ ಉತ್ತರೆ ಪ್ರಾರ್ಥನೆ ಮನ್ಪೇರು ಅಂಚ ಭಗವಂತ ರಕ್ಷಣೆ ಮನ್ಪೇರು. ಅಂಚ ಮಾತೆರೆಲ್ಲ ಅಂಚದ ಆ ಬ್ರಹ್ಮಾಸ್ತ್ರ ಪಾಂಡವರನ್ನ ರಕ್ಷಣೆ ಮನ್ಪೇರು ಬೊಕ್ಕ ಉತ್ತರೆಲ್ಲ ರಕ್ಷಣೆ ಮನ್ಪೇರು. ಅವು ರಕ್ಷಣೆ ಮಂತನೆ ಬೊಕ್ಕ ಭಗವಂತ ಪಿದ ಪೋಯರೆ ಸ್ಟಾರ್ಟ್ ಮನ್ಪೇರು. ತುಲೆ ದ ಸೇವ್ಡ್ ಫ್ರಮ್ ದ ರೇಡಿಯೇಷನ್ ಆಫ್ ದ ಬ್ರಹ್ಮಾಸ್ತ್ರ ರಕ್ಷಣೆ ಮಂತನೆ ಕುಂತಿ ದ ಚೇಸ್ಟ್ ಡಿವೋಟಿ ಆಫ್ ದ ಲಾರ್ಡ್ ಅಪಗಾರ ರಥಟ್ ಕುಳ್ಳುದು ಪಂಡ ರಕ್ಷಣೆ ಮಂತಾಂಡ್ ಪಾಂಡವರನ್ನ ರಕ್ಷಣೆ ಮಂದೇರು ಉತ್ತರೆಲ್ಲ ರಕ್ಷಣೆ ಮಂತೇರು ಕೂಡ ಪಿದರ್ಡ್ ಆ್ಯಂಡ್ ಹರ್ 5 sons ಆ್ಯಂಡ್ ದ್ರೌಪದಿ ಅಡ್ರೆಸ್ಡ್ ಲಾರ್ಡ್ ಕೃಷ್ಣ ಆಸ್ ಹಿ ಸ್ಟಾರ್ಟೆಡ್ ಫಾರ್ ಹೋಮ್ ಪಂಡ ಆರು ದೂರ ಪಾರೆ ಪಿದಡೇರಿಗೆ ದ್ವಾರಕಕ್ಕೆ ಪಾರೆ ಪಿದಡೇರು ಅಪ್ಪಗ ಕುಂತಿ ಕೃಷ್ಣನ ಕೈತಡೆ ಬತ್ತದ ಭಾರಿ ಪೊರ್ಲುದ ಪ್ರಾರ್ಥನೆ ಮನ್ಪೇರು. ಅಂಜ ಕುಂತಿ ಸ್ತುತಿಲ ಭಾಗವತಮ್ಮಡು ಬರ್ಪುಂಡು ತುಲೆ ಕುಂತಿ ಸ್ತುತಿ ಮಸ್ತ್ ಎಡ್ಡೆ ಪ್ರೇಯರ್ ದಯಪಂಡ ಆ ವಿಷಯ ಪ್ರಭುಪಾದ ಒಂಜಿ ಬುಕ್ಕೇ ಬರೀತೇರು ಟೀಚಿಂಗ್ಸ್ ಆಫ್ ಕ್ವೀನ್ ಕುಂತಿ ಪಂಡದು. ಅಂಜ ಕುಂತಿನ ಭಾರಿ ಪೊರ್ಲುದ ಪ್ರಾರ್ಥನೆ ಉಂಡು ಸುಮಾರು 26 ಶ್ಲೋಕ ಉಂಡು. ಅವೇ ಎಟಾರ್ ಭಾರಿ ಪೊರ್ಲುದ ಪ್ರಾರ್ಥನೆ ಮನ್ಪೇರು ಸುಮಾರು ಪೊರ್ಲುದ ಪ್ರಾರ್ಥನೆ ಉಂಡು ಮಂತನ ನಮ್ಮ ಎಡ್ಡೆ ಅಂಚದ ಐಟ್ ತುಲೆ ಒಂಜಿ ಪ್ರಾರ್ಥನೆ ಫಸ್ಟ್ ಡಾರ್ ಮನ್ಪುನ 18 ಶ್ಲೋಕಡ್ ಬರ್ಪುನವು ಅಂಚದ ಐಟ್ ದಾದ ಪನ್ಪೇರು ಕುಂತಿ ಉವಾಚ ನಮಸ್ಯ ತ್ವಾದ್ಯಂ ಈಶ್ವರಂ ಪ್ರಕೃತೆ ಪರಂ ಅಲಕ್ಷ್ಯಂ ಸರ್ವಭೂತಾನಾಂ ಅಂತರ್ಬಹಿರವಸ್ಥಿತಂ. ಕುಂತಿ ಪಂಡರಿಗೆ ಐ ಆಫರ್ ಮೈ ಒಬೈಸೆನ್ಸಸ್ unto you because you are the original personality and are unaffected by the qualities of the material world. ಭಾರಿ ಸ್ಪೊರ್ಲುಡ್ ಪನ್ಪೇರು ಪಂಡ ನಮಸ್ಯೆ ಪುರುಷಂ ತ್ವಾದ್ಯಂ ಇರೆಗ್ಯಾನ ಎನ್ನ ಗೌರವ ಪೂರ್ವಕ ಪ್ರಣಾಮನ್ ಸಲ್ಲಿಸೊಂದುಲ್ಲೆ ಅಂಚ ದಯಪಂಡ ಇರು ಒರಿಜಿನಲ್ ಈಶ್ವರ ಪ್ರಕೃತಿ ಪರಂ ಪಂಡ ಇರ್ ಪೂರೇಕ್ಲ ಈಶ್ವರ ಈ ಭೌತಿಕ ಜಗತ್ತಿಗೆ ಇರ್ ಪರೆ ಏನಾರು ಅಂಚದ ಯು ಆರ್ ಎಕ್ಸಿಸ್ಟಿಂಗ್ ಬೋತ್ ವಿತ್ ಇನ್ ಅಂಡ್ ವಿತೌಟ್ ಎವ್ರಿಥಿಂಗ್ ಇರ್ ಮಾತೆತಲ ಉಲೈಲ ಉಲ್ಲಾರು ಪಿದೈಲ ಉಲ್ಲಾರು ಅಂತರ್ಬಹಿರವಸ್ಥಿತಂ ಭಾರಿ ಪೊರ್ಲುಟ್ ಪಂಪರ್ ಅಂಡ ಮಾತೆರೆಗ್ಲ ದಾದ ಅದುಲ್ಲಾರು ಅಲಕ್ಷ್ಯಂ ಪಂಡ ಇನ್ವಿಸಿಬಲ್ ದೇವರ್ ತೋಜೊಂದಿಜ್ಜೆ ನಮಗ್ ಅವೇ ದೇವರ ದಾಯ ತೋಜೊಂದಿಜ್ಜೆರು ಅದೇ ದೇವರನ್ ದಾಯ ನಮ್ಮ ತೆರಿಯೋನೆ ರಾವಂದಿಜ್ಜಿ ನಮ್ಮ ಮಾಯಾಡುಲ್ಲ ಮಾಯಾಡ್ದು ನಮ್ಮ ಪಿದೆ ಬರಡು ಪಣ ಮಾಯ ಪಣ ಮೂಜಿ ಗುಣ ಅದೇ ಗೀತಾಡ್ ಕೃಷ್ಣ ಪನ್ಪೇರು 7ನೇ ಅಧ್ಯಾಯದ 13ನೇ ಶ್ಲೋಕ. ತ್ರಿಭಿರ್ ಗುಣಮಯೇ ಭಾವೆ ಮೋಹಿತಂ ನಾಭಿಜಾನಾತಿ ಮಾಮೇಭ್ಯ ಪರಮವ್ಯಂ ಪಂಜ ಮೂಜಿ ಗುಣದ ಮೋಹರ್ದವರ ನಮ್ಮ ದೇವರೇನು ತೆರಿಯೋನೆ ರಾವಂದಿಚ್ಚಿ ನಮಕ್ ಆ ಗುಣರ್ದು ನಮ್ಮ ಪಿದೈ ಬರೋಡು ಅಂಚದು ಕುಂತಿ ಮಾರೆ ಪನ್ಪೆರು ಅಲಕ್ಷ್ಯಂ ಸರ್ವಭೂತಾನಾಂ ಅಂತರ್ಬಹಿರ್ ಅವಸ್ಥಿತಂ ಅಂದ ಇನ್ವಿಸಿಬಲ್ ತೋಜೊಂದು ಇಜ್ಜರ್ ದಾಯಪಂಡ ಪ್ರತಿಯೊರಿಯನ ಉಲೈಲ ಉಲ್ಲಾರ ಪಿದೈಲ ಉಲ್ಲಾರ ಅವೇ ಅಂಚ ದೇವರ ಮಾತೆರ್ನಲ ಉಲೈಲ ಉಲ್ಲೇರು ಪಿದೈಲ ಉಲ್ಲೇರು ಇತ್ತ ನಮ್ಮ ಕೊಡೆತುಯ ವಿರಾಟ್ ರೂಪಡು ಅಂಚಂದು ನಮ್ಮ ಕೊಯ್ಟು ಮಾತ ಗೊತ್ತಾಪುಂಡು ಈ ವಿಷಯ ಪೂರ ಭಾಗವತಮ್ಮಡು ಭಾರಿ ಸ್ಪಷ್ಟವಾದ ಗೊತ್ತಾಪುಂಡು ಅದಕ್ಕೋಸ್ಕರ ಭಾಗವತಮ್ಮನು ಪುರ್ಲುಡು ಕಲ್ಪೋಡು ಕೇನೋಡು ಡೈಲಿ ಕ್ಲಾಸ್ ಬೋರ್ಡ್ ಅತೆ ಈತೀತ್ ದಮ್ಮಯ ಪಾಡ್ದು ಈ ಶ್ಲೋಕ ಅವು ಸ್ಲೈಡ್ ಪೂರ ಮಂತ್ ಪಂಡು ಕೊರ್ಪುಂದಾಯಿ
ಅದಕ್ಕೋಸ್ಕರ ಇದೇನು ತೆರಿನ ನಾವು ಪೂರ ವಿಷಯ ಗೊತ್ತಾ ನಮ್ಮ ದೇವರೇನು ಪ್ರಾಪ್ತಿ ಮನ್ಪೋಲಿ ಸುಲಭವಾದ ಅದೇ ಭಾಗವತಕ್ಕೆ ಏನುವರೆಗೆ ಅಕ್ಲು ಪದ್ಮಪುರಾಣ ಪನ್ಪು ಅಕ್ಲು ಸೈಪೆರಿಗೆ ಅವೇ ಲಾಸ್ಟ್ಗೆ ಪಣ ಸರಿ ಅದು ಒಲ್ಪಲ ಕೇಂಡ ಫಲ ಬರ್ಪುಜವೇ ಓಲಾ ಎಂಚಿನ ಅಕ್ಲೆ ಓದಿಜ್ಜರು ಅಕ್ಲೆ ಕಲ್ತಿಜ್ಜರು ಪರಂಪರೆಡ್ ನು ಇಜ್ಜರು ವೈಷ್ಣವರಿಗೆ ಅಭಿವಂದಿ ಆದಿ ಇಜ್ಜರು ಅಂಚಿನ ಅಕ್ಲ ಕೇಂಡ ದಾಲ ಚೇಂಜಸ್ ಆಪುಜ್ ನಾ ಅಕ್ಲು ಉದ್ಧಾರ ಆಪೆರ ನಕ್ಕೇನು ನಕ್ಲು ಉದ್ಧಾರ ಆಪೆರ ಪದ್ಮಪುರಾಣ ಸ್ಪಷ್ಟ ಉಂಡು ಈ ಮಾತೆಲ್ಲ ತೋಜದೆಲ್ಲ ಅದೇ ನಾರದೇರ್ ಪನ್ಪೇರು ಕಲಿಯುಗಡು ಭಾಗವತ ದಾಲ ಫಲ ಕೊರೊಂದು ಇಜ್ಜಿದ ಪಂಡ ಅದೇ ನಮ್ಮ ಸರಿಯಾದ ಜಾಗಡಿಕೆ ನೋಡು ಬತ್ ಅದೇ ಸಂಪ್ರದಾಯಕ್ಕೆ ನೋಡು ಕೆಲವರು ಪನ್ಪೇರು 10 ಜನ ಉಳ್ಳೇರು ಅದೇ ಜನ ಇತ್ತೊಟ್ಟಿಗೆ ನಮ್ಮ ದೇವರ ನಾಡೆ ಪೋಡುಂದು ಇಜ್ಜಿ ಶಾಸ್ತ್ರ ಇಜ್ಜಿ ಅದೇ ಸರಿಯಾದ ವಿದ್ಯೆ ಕಲ್ತನತೆ ಅಂಜ ಮಸ್ತ್ ಶಾಲೆಡ್ ಮಸ್ತ್ ಜೋಕುಲು ಉಳ್ಳೇರು ಅದೇ ಕಲ್ತನ ಮಾತ್ರ ಪಾಸ್ ಆವೇರು ಕಲ್ತಿನ ಪಾಸ್ ಆಪುಜಾರು ಅದೇ ಅಂಚೆನೆ ಕೆಲವರು ಅಂಚೆ ಇನ್ನುವರು ಅದೇ ಜನ ಜಾಸ್ತಿ ಇತ್ತೊಟ್ಟಿಗೆ ಪೂರ ಅಣ್ಣನ್ ಪುನಃ ಮಕ್ಕಳ ಅಜ್ಞಾನ ಮಲ್ಲ ಅಜ್ಞಾನಡು ಉಳ್ಳೇರು ಕಲಿಯುಗದ ಅವಸ್ಥೆನೇ ಅಂಚೆನೆ ಪುನಃ ಜಿಂಜ ಜನ ಒಯ್ನು ಮನ್ಪರಿಗೆ ಐಟೇ ಪೂಪನೆಗೆ ಹಾಕಲು ಡಯಾಗ್ನೋಸ್ ಮನ್ಪುನಕ್ಲು ಉಂಡತೆ ಭಾರಿ ಕಮ್ಮಿ ಬುದ್ಧಿವಂತರೆ ಭಾರಿ ಕಮ್ಮಿ ಹೈಯೆಸ್ಟ್ ಕಲಿಯುಗಡ ಮೂರ್ಖರೆ ಮಂದ ಸುಮಂದ ಮತಯೋ ದಾಲ ಚುರುಕಿಜ್ಜೇರು ಕಲಿಯುಗದಕ್ಲು ಅವೇ ಅಂಚ ನಮ್ಮ ಭಾಗವತನ ಸರಿಯಾದ ಸಂಪ್ರದಾಯದ ಕೇಂದ್ರ ವಿಷಯನ ಪೂರ್ಲ ಅರ್ಥ ಮಂತೋನ ನಮ್ಮ ದೇವರ ನಾಡೆ ಪೋಪುನ 100% ದೇವರ ಪ್ರಾಪ್ತಿ ಪಣ ಭಾಗವತ ಮಡೆ ಪನ್ಪೇರು ಭಾಗವತ ಆತು ಪೂರ್ಲು ಪ್ರತಿಯೊಂದು ವಿಷಯ ಎಲ್ಲ ನಮಗ್ ತೆರಿಪಂತುಲು ಇತ್ತಿತ್ತು ಶಾಸ್ತ್ರ ದಾಯ ಪನೊಂದುಲೇರು ಭಾಗವತದ ಮಹಿಮೆನು ಭಾರತಾರ್ಥ ವಿನಿರ್ಣಯ ಅಂದ್ ಪನೊಂದುಲೇರು ಇಡೀ ಮಹಾಭಾರತದ ಭಾವಾರ್ಥ ಭಾಗವತ ಗ್ರಂಥಡುಂಡು ಅಂಚೆನೆ ಗಾಯತ್ರಿ ಭಾಷ್ಯ ರೂಪೋ ಸೌವೇದಾರ್ಥ ಪರಿಬೃಂಹಿತ ಅಂಚೆನೆ ಬ್ರಹ್ಮ ಗಾಯತ್ರಿದ ವ್ಯಾಖ್ಯಾನಲ ನೆಟ್ಟುಂಡು ಬೊಕ್ಕ ಶ್ರೀಮದ್ ಭಾಗವತ ಪುರಾ ವೇದದ ತಿರ್ಲು ಅಂಚದು ಅವು ವಿಸ್ತಾರವಾದ ಅಂಚೊಂದು ಪುರಾ ಪುರಾಣಡ್ಲಗೆ ಪುರಾಣಾನಾಂ ನಾಮ ರೂಪ ಸಾಕ್ಷಾತ್ ಭಾಗವತೋದಿತ ಅಂತ ಪನ್ಪೇರು ಭಾಗವತಂ ಪುರಾ ಪುರಾಣಡ್ಲ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಅದೇ ಇನಿ ಭಾಗವತ ಕೇಂದ್ರ ಭಾರಿ ಇಡ್ಡೆ ವಿಶೇಷವಾದ ಪಂಡ ಯಾಪಲಕ್ಕೇನೋ ನೆತ್ತ ಅರ್ಥ ಆಯ್ತು ಬಾಕಿ ದಿನಕ್ಕೇನಾರ ಬಲ್ಲಿ ಅಂಜದು ಪಂಡ ದ್ವಾದಶಿ ಏಕಾದಶಿ ಇತ್ತ ಅವು ಸ್ಪೆಷಲ್ ಭಾಗವತಡೆ ಪಂತೇರು ಅಂಜದೇರು ಭಾಗವತಕ್ಕೇನ್ವೇರು ಅಕ್ಲು ಪುರಾ ಪಾಪರ್ದಲ್ಲ ಪಣ ಅಕ್ಲು ದೀರ್ಘಾಯುಷ್ಯನ ಪ್ರಾಪ್ತಿ ಮನ್ಪೇರು ಆಯುಷ್ಯವಾನ್ ಭವೇತ್ ಅದೇ ನಮ್ಮ ಶ್ಲೋಕ ಕಲ್ದ ದ್ವಾದಶ್ಯಾಂ ಏಕಾದಶ್ಯಾಂ ವಾ ಶೃಣ್ವನ್ ಆಯುಷ್ಯವಾನ್ ಭವೇತ್ ದ್ವಾದಶಿತಾನಿ ಏಕಾದಶಿತಾನಿ ಇದು ಭಾಗವತನ ಶ್ರವಣ ಮನ್ಪೇರು ಪೊರ್ಲೋಡು ಅಕ್ಲು ದೀರ್ಘಾಯುಷ್ಯನ ಪ್ರಾಪ್ತಿ ಮನ್ಪೇರು ಆಯುಷ್ಯವಾನ್ ಭವೇತ್ ಅಂತ ಪನ್ಪೇರು ಅದೇ ಇನ್ನು ನಮ್ಮ ರಿಸೈಟ್ಲ ಮನ್ಪ ತುಲೆ ಅವಳ ಭಾಗ್ಯಗಳು ಅದೇ ಭಾಗವತಂ ರಿಸೈಟ್ ಮನ್ಪ ಭಗವದ್ಗೀತಾ ರಿಸೈಟ್ ಮನ್ಪ ಮಾತೆರಿಗೆ ಲಾಪುಜಿ ವಿ ಆರ್ ಸೋ ಲಕ್ಕಿ ಅದೇ ದೇವರ ನಮ್ಮೆಲ್ಲ ಕೃಪೆ ಉಂಡೇನು ನಮ್ಮ ಮಿತ್ ಅಂಚದ ಈ ಶ್ರೀಮದ್ ಭಾಗವತ ಪೂರಾ ವೇದದ ತಿರ್ಲನ್ನು ಒಳಗೊಂಡದು ವಿಸ್ತಾರ ಅದೊಂದು ಪಣ ಪೂರತ ಶಾಸ್ತ್ರ ತುಲೆ ನಮಕ್ ಪ್ರಭುಪಾದ ಸ್ಪಷ್ಟ ಪನ್ಪೇರು ನಮ್ಮ ಆಚಾರ್ಯರು ತುಲೆ ಪ್ರಭುಪಾದನ ಕೃಪೆ ಹಿಡ್ದು ಅದೇ ಮಹಾನ್ ಆಚಾರ್ಯರು ಅದೇ ನಮ್ಮ ಸಂಪ್ರದಾಯದ ಬರ್ಪುನ ಮಹಾನ್ ಆಚಾರ್ಯರು ಇತ್ತೆ ಪ್ರೆಸೆಂಟ್ ಅದೇ ಅಂಚದ ನಮಕ್ ಏತ್ ಸಿಂಪ್ಲಿಫೈ ಮಂದಿರ್ ಪಂಡ ಶಾಸ್ತ್ರನ್ ಅದೇ ಶಾಸ್ತ್ರ ತೆರಿಯುನ ಅತ್ ಸುಲಭ ಇಚ್ಚಿ ಅಂಚದ ನಮಕ್ ಸಾರನದೆತ್ತು ಕೊಡ್ತೇರು ಅದೇ ಅವಳ ಭಾವಾರ್ಥಡಿ ಏತ್ ರಿಪೀಟ್ ನಮಗ್ ಗೊತ್ತಾವಡು ಪಂಡ್ ರಿಪೀಟ್ ವಿವರಿಸದೇರು ಭಗವದ್ಗೀತದ ವಿಷಯ ಅದೇ ರಿಪೀಟ್ ಎಸೆನ್ಸ್ ಉಂಡು ಪೂರ ಅಂಚದ ಪಣಾರಿಗೆ ಗೊತ್ತುಂಡು ಅದೇ ಈ ಕಲಿಯುಗದ ಅಕ್ಲೆಗ್ ಒಂದು ಮಾತು ಅರ್ಥ ಆಪುಜಿ ಅಂಚದ ಅಕ್ಲೆಗ್ ಅರ್ಥ ಆಪುಲೇಕ ನಮಕ್ ಅರ್ಪಂತೇರು ಅಂಚದ ಪನ್ಪುಣ್ಯವೇ ಪೂರೇಟ್ಲ ನಮ್ಮ ರಡ್ಡ್ ಗ್ರಂಥನ ಪೊರ್ಲುಡ್ ಕಲ್ಪೊಡ್ನು ವಿಶೇಷವಾದ ಪನ್ಪೇರು ಒಂಜಿ ಭಗವದ್ಗೀತೆ ಕುಡೊಂಜಿ ಭಾಗವತಂ ಈ ರಡ್ಡ್ ಗ್ರಂಥ ಅರ್ಥ ಮಂತೊನ್ನ ನಮಕ್ ಇಡೀ ಶಾಸ್ತ್ರದ ಸಾರ ಗೊತ್ತಾಪುಂಡು ಅವೇ ಇಡೀ ಶಾಸ್ತ್ರದ ಸಾರ ದಾಯಪಂಡ ಭಾಗವತಡೆ ಕತೆ ಬರ್ಪುಂಡು
ಬ್ರಹ್ಮಾಜಿಲ ಈ ವಿಷಯಡ್ ಕನ್ಫ್ಯೂಷನ್ ಆಪೇರು. ಅದೇ ಬ್ರಹ್ಮಾಜಿ ವರ ಪಂಡ ಈ ವೈದಿಕ ಸಾಹಿತ್ಯ ದಾದವನ್ ಪೇರು ಶ್ರವಣಂ ಅನ್ಪೇರು. ಅಂಚದು ಅರೆ ಗೊತ್ತಾಪುಂಡಿಗೆ ಕರ್ಮಯೋಗನೇ ಶ್ರೇಷ್ಠ ಅಂತ ಅಂಚೆನೆ ಐದು ಬೊಕ್ಕ ಕುಡರ ಶ್ರವಣಂ ಅನ್ಪೇರಿಗೆ ಬೊಕ್ಕಾರೆ ಗೊತ್ತಾಪುಣಿಗೆ ಜ್ಞಾನ ಯೋಗ ಶ್ರೇಷ್ಠ ಅಂತ ಬೊಕ್ಕ ಮೂಜಿನೇ ಸರಿ ಶ್ರವಣಂ ಅನ್ಪೇರು ಐದು ಬೊಕ್ಕ ಅರೆ ಗೊತ್ತಾಪುಣ ಭಕ್ತಿ ಯೋಗನೇ ಶ್ರೇಷ್ಠ ಅಂಚದ ಬ್ರಹ್ಮಾಜಿನಂಚಿನ ವ್ಯಕ್ತಿ ನಕ್ಲೇಗ್ಲ ಅದೇ ಮೂಜಿ ಸರಿ ಕೇನೋಡಾದ ಬತ್ತನ ನಮ್ಮಂಚಿನ ಸಾಮಾನ್ಯ ವ್ಯಕ್ತಿಗತೆ ಅರ್ನ ಬುದ್ಧಿ ಇತ್ತು ತೀಕ್ಷ್ಣ ಉಂಡು. ಅದೇ ಬ್ರಹ್ಮಾಜಿಗೆ ಶಾಸ್ತ್ರ ವರ್ಣನೆ ಮನ್ಪುಂಡು ಪುರಾಣಲು ಈ ಬ್ರಹ್ಮಾಂಡಡ್ ಕನಟ್ಟಿ ಎಂಚಿನ ಆಪುಣ ಪೂರ ಗೊತ್ತುಂಡಿಗೆ. ಈ ಬ್ರಹ್ಮಾಂಡದ ವಿಷಯ ಒಂಜಿ ಬ್ರಹ್ಮಾಂಡದ ಉಂಡತೆ ಫುಲ್ಲು ವಿಷಯ ಬ್ರಹ್ಮಾಜಿ ಗೊತ್ತುಂಡು. ಅವೆ ಪ್ರತಿಯೊಂದು ವಿಷಯ ಎಲ್ಲ ಬ್ರಹ್ಮಾಜಿ ಗೊತ್ತುಂಡು, ನಮ್ಮ ವಿಷಯ ಎಲ್ಲ ನಮ್ಮದಾದವಂತೊಂದಿಲ್ಲ. ಒಂಜಿ ಬ್ರಹ್ಮಾಂಡದ ಫುಲ್ಲು ಗೊತ್ತುಂಡು, ಬಾಕಿದ ವಿಷಯ ಗೊತ್ತಿದ್ದೀನೋ ಒಂಜಿ ಬ್ರಹ್ಮಾಂಡದ ಫುಲ್ಲು ದೇವರ ಆರೆ ಕೊಡ್ತಾರೆ, ಆ ಶಕ್ತಿ ಕೊಡ್ತಾರೆ ದೇವರು. ಅಂಚದು ಬಾಕಿ ವಿಷಯ ಗೊತ್ತಿದ್ದ ಭಗವಂತನ ವಿಷಯ ಗೊತ್ತಿದ್ದ ಪಣ ಭಾಗವತರೇ ಗೊತ್ತಾಪುಂಡು. ಭಾಗವತದ ಒಂಜಿ ಶ್ಲೋಕ ಉಂಡು ಬ್ರಹ್ಮಾಜಿ ಪನ್ಪೇರು ಭಗವಂತ ಜನಕ್ಲು ಪನ್ಪೇರೆ ಅವು ಗೊತ್ತುಂಡು ಗೊತ್ತು ನೀರಿನ ಬಗ್ಗೆ ಗೊತ್ತು ಎಂಕೀರಿನ ಬಗ್ಗೆ ಗೊತ್ತು ಜಾಂತೇವ ಜಾನಂತೋ ಕಿಂಬಹು ಬಾರಿ ಪೊರ್ಲು ಶ್ಲೋಕ ಬರ್ಪುಂಡು. 10ನೇ ಸ್ಕಂದದ 14ನೇ ಶ್ಲೋಕ ಬ್ರಹ್ಮಾಜಿ ಪ್ರಾರ್ಥನೆನೆ ಮನ್ಪೇರು. ಅದು ಸ್ಪಷ್ಟವಾದ ಪನ್ಪೇರು ನಮಗೆ ಐದು ಗೊತ್ತಾಪುಂಡು. ಅವೇ ಅಂಚದ ಅರೆಗೆ ಇದೇನೋ ಶಾಸ್ತ್ರನ ಅರ್ಥ ಮಂತೊಂದೆ ನಮ್ಮಂಚಿನ ಸಾಮಾನ್ಯ ಜೀವನಗಳು ತುಲೆ ಅಂಚದ ಆಚಾರ್ಯರ್ನಕ್ಲದೆ ಭಕ್ತರ್ನ ಕ್ರಿಪೇಟ್ ನಮ್ಮ ಇದನ್ನ ಅರ್ಥ ಮಂತೊನೆಲೆ ವಿನಃ ನಮ್ಮ ಬುದ್ಧಿಶಕ್ತಿಗೊಂದು ಅರ್ಥ ಆಪುನತ್ತು. ಅದಕ್ಕೋಸ್ಕರ ಮಾತಾಡ್ಲ ಪನ್ಪನೆ ಭಕ್ತರ್ನ ಸಂಗಡ್ ಬರೋ ನಮ್ಮ ಎಡ್ಡ ಭಕ್ತರ್ನ ಸಂಘ ಮನ್ಪಡದೆ ಆ ಬೊರ್ಚಾನ ಪಟ್ಟಂಗ ಅವ್ಲ ಅಂಚಾಂಡ್ ಮೂಲ ಇಂಚಾಂಡ್ ದಾಲ ಪ್ರಯೋಜನ ದಾಲ ಅದೇ ಐಟು ನಮ್ಮ ದಾಲ ಅಂಚ ದೇವರ್ನ ವಿಷಯ ಚರ್ಚೆ ಮನ್ಪಡಿ ಅಪ್ಪಗ ನಮ್ಮ ಪೂರ ದುಃಖಡ್ಲ ನಮ್ಮ ಪಿದೈ ಬರ್ಪತುಲೆ ಭಾಗವತಮ್ಮಡೆ ಪನ್ಪೇರು ಪಂಡ ಈ ಭಾಗವತಮ್ ಉಂಡತೆ 11ನೇ ಸ್ಕಂದ ಒಂಜಿ ಅಧ್ಯಾಯ ಉಂಡು. ಓಕೆ ಮಾತೆರೆಗ್ಲ ಪಂತೆ ಅಣ್ಣ ಕೂಡ ನೆನೆಪು ಮನ್ಪಡಪ್ಪನು ಭಾಗವತಮ್ ಪಂಡ ಈತ್ತೊಂಜಿ ರಹಸ್ಯವಾಯಿನ ಪಂಡ ಕೆಲವರಿಗೆ ಅಯ್ಯೋ ಈತ್ತು ಚಾಪ್ಟರ್ ಉಂಡಿ ಎಂಚೆ ಇದೇನು ಕಲ್ಪನೆ ಮತ್ತೆ ಅಂಚ ನಮ್ಮ ಮನಸ್ಸು ಮಂತಂದ ಭಂಗನೆ ಇಚ್ಚಿ ದೇವರ ಶಕ್ತಿ ಕೊರ್ಪೇರು. ಅದೇ ಕೆಲವರ ಪ್ರಶ್ನೆ ಇಂಚೆ ಈತಿತ್ತು ಚಾಪ್ಟರ್ ನೆನೆಪುದು ಇಪ್ಪು ಈ ಸ್ಕಂದಾಡಿ ಇಂಚಿನ ಉಂಡು ಅಂಚ 11ನೇ ಸ್ಕಂದ ಅದೇ ನೆಟ್ಟು 31 ಅಧ್ಯಾಯ ಉಂಡು. ಪೂರ ಮೈನಾದ ಉದ್ದ ಗೀತೆ ಬರ್ಪುಂಡು ನೆಟ್ಟು ಅದೇ ಮಾತೆಲ್ಲ ಗೊತ್ತುಂಡು. 7ನೇ ಅಧ್ಯಾಯದ ಬತ್ತನ 21ನೇ ಅಧ್ಯಾಯ ಪಂಡೊಂದು 10-11 ಫುಲ್ಲು ಕೃಷ್ಣನ ಲೀಲೆ ಪಂಡದು ಕೊರ್ಪುಂಡು. 121 ಅಧ್ಯಾಯ 10ನೇ ಸ್ಕಂದಡ್ ಸ್ವಲ್ಪ ಅಧ್ಯಾಯ 11ನೇ ಸ್ಕಂದಡ್ 31 ಅಧ್ಯಾಯ ಟೋಟಲ್ ಏತಾಂಡು 121 ಅಧ್ಯಾಯ ಪಂಡ ಸ್ಪೆಷಲ್ ಆದ ಕೃಷ್ಣನ ಬಗ್ಗೆನೇ ವರ್ಣನೆ 121 ಅಧ್ಯಾಯ ಪಂಡ ಕೃಷ್ಣನ ಅವತಾರ ಆಯ್ನ ದಿಂಚತುಲೆ నేను తోజ మాతరేగల ఇంచ క్లాస్ బత్తన ఈజీ అద అర్థం అంతోనే అంతులే ద అడ్వెంట్ ఆఫ్ లార్డ్ కృష్ణ ಇಂಟ್ರಡಕ್ಷನ್ ತುಲೆ ದೇವರನ ಅವತಾರ ಅಡ್ವೆಂಟ್ ಅವತಾರ ಮನ್ಪುನೇತ ಕಥೆರ್ದು ಸ್ಟಾರ್ಟ್ ಆಯ್ನ ತುಲೆ 11ನೇ ಸ್ಕಂದದ 31 ದ ಡಿಸಪರೆನ್ಸ್ ಆಫ್ ಲಾರ್ಡ್ ಶ್ರೀಕೃಷ್ಣ ಅದೇ ಅವತಾರ ಸಮಾಪ್ತಿ ಮುಟ್ಟ 10-11 ದಾಯಪಂಡ 10ನ ಭಗವಂತನ ಮೋನೆ ಅಂತ ಪಂತೇರು ಪದ್ಮಪುರಾಣಡ್ ಮುಖಾರವಿಂದಂ ದಶಮ ಪ್ರಫುಲ್ಲಂ ಪಂಡ 10ನೇ ಸ್ಕಂದ ಭಗವಂತನ ಮೋನೆಗೆ ಏಕಾದಶೋ ಯಸ್ಯ ಲಲಾಟ ಪಟ್ಟಂ 11ನೇ ಸ್ಕಂದ ಭಗವಂತನ ಮುಂಡಗೆ ಪದ್ಮಪುರಾಣಡ್ ವರ್ಣನೆ ಉಂಡೆತ್ತ ಅಂಚದು ಈ 10-11 ಫುಲ್ಲು ಕೃಷ್ಣನ ವಿಷಯನೇ 121 ಚಾಪ್ಟರ್ ಅವೇ ಅಂಚದು ಈ 11ನೇ ಸ್ಕಂದದ 3ನೇ ಅಧ್ಯಾಯ ಉಂಡು ಬಾರಿ ಇಂಟ್ರೆಸ್ಟಿಂಗ್ ಉಂಡು ಪಂಡೊಂದು ಪಂಡದು ಕೊರ್ಪುನೆ ನಮ್ಮ ಇಂಚಿ ಮಾಯಡ್ದು ಪಿದೈ ಬರ್ಪುನೆ ತುಲೆ ಮಾಯಡ್ ಶಕ್ತಿರ್ದು ಪಿದೈ ಬರ್ಪುನ ಆತ ಸುಲಭ ಇಚ್ಚು
ಅದೇ ಭಗವಂತ ಗೀತಡೆ ಪಂತೇರು ಇಂಕ್ ಶರಣಾಯಿನಕ್ಲು ಮಾತ್ರ ಈ ಮಾಯಾಶಕ್ತಿ ಇರೋದು ಪಿದೈ ಬರ್ಪರು ಅಂಚದ ಐಟ್ ಬಾರಿ ಪೊರ್ಲುದ ಒಂಜಿ ಶ್ಲೋಕ ಉಂಡು 3ನೇ ಅಧ್ಯಾಯದ 30ನೇ ಶ್ಲೋಕ ಸುಮಾರು ಉಂಡು ನೆಟ್ ಕಲ್ಪರೆ ಪೋಂಡ ಮಸ್ತ್ ಉಂಡು ಅಂಡ್ ಈ ಶ್ಲೋಕ ನಮ್ಮ ಭಗವದ್ಗೀತಾ ಕ್ಲಾಸ್ ಇಡ್ಲ ಪಾರ್ದ ಮಾತೆರೆಗ್ಲ ಗೊತ್ತಾವಡೊಂದು 10ನೇ ಅಧ್ಯಾಯಡ್ ಕ್ಲಾಸ್ ಮನ್ಪುನ ಮಾತೆರೆಗ್ಲ ಪನ್ಪ ಇದ್ದೇನೆ ಅಂಚತ್ತುಲೆ ನಮ್ಮ ದಾದ ಮನ್ಪೊಡಿಗೆ ಭಕ್ತರ್ನ ಸಂಘ ಎಂಚ ಮನ್ಪೋಡು ಅಂತ ಕಲ್ಪೊಡಿ ಅವೇ ಭಕ್ತರ್ನ ಎಡ್ಡೆ ಭಕ್ತರ್ನ ಸಂಘ ಅದೇ ಕೆಲವರನ್ನ ಬಾಯ್ಡ್ ಮಾತ್ರ ಬೊಕ್ಕ ಅಕಲ್ ಮನ್ಪುನ ಬೇತೇನೆ ಅಂಚತ್ ಅದೇ ಎಡ್ಡೆ ಭಕ್ತಿ ಮನ್ಪೇರು ದೇವರನ್ನ ಸೇವೆ ಮನ್ಪೇರು ಅದೇ ಟೈಮ್ ವೇಸ್ಟ್ ಮನ್ಪೂಜರು ಅದೇ ಅಂಚಿನ ಭಕ್ತರ್ನ ನಮ್ಮ ಸಂಘ ಮನ್ಪೋಡು ಅದೇ ಒಂಚೂರ್ಲ ಪಂಡ ಚೂರ ಅಕಲ ಸಂಘ ಆಂಡಲ ಅಕಲೊಟ್ಟಿಗೆ ಸೇರ್ನ ನಮ್ಮ ಉದ್ಧಾರ ಪದಾಯ ಪಂಡ ಅಕಲ ಪೂರ ಎಡ್ಡೆ ಗುಣ ನಮಕ್ ಬತ್ತು ಬಿಡ್ಕೊಂಡು ಅಕಲ ಒಟ್ಟಿಗೆ ಇತ್ತನೆ ಅವಿಗೆ ಕಪಿಲ ಭಗವಂತಲ ಪನ್ಪೇರು ಅದೇ ನಮ್ಮ ಕಲ್ದ 3ನೇ ಸ್ಕಂದದ 25ನೇ ಅಧ್ಯಾಯದ 8ನೇ ಶ್ಲೋಕ 20ನೇ ಶ್ಲೋಕ ಅದೇ ಮಾತೆಲ್ಲ ಪಂಡಿತೆ 4 ಶ್ಲೋಕ 5 ಶ್ಲೋಕ ಕಲ್ತು ದೇವಡು 21 22 25 44 ಅಂದತೆ ಈತು ಶ್ಲೋಕ ಕಲ್ತು ದೇವಡು ಅಂತ ಪಂಡಿತ್ ಅದೇ ಏರ್ ಕಲ್ದಾರ 5 ಶ್ಲೋಕಲ್ ಏರ್ ಕಲ್ದಾರ ಹರೇ ಕೃಷ್ಣ ಏರ್ 5 ಶ್ಲೋಕ ಕಲ್ದಾರ ಈರ ಕಲ್ನಕ್ಲುಲ್ಲಾರ 5 4 3 ಹರೇ ಕೃಷ್ಣ ಅಂಚದ ಏರ್ ಕಲ್ಲ ಬಲೆ ಬಲೆ ಅಂಚದ ಏರ್ 5 ಶ್ಲೋಕ ಕಲ್ಲರ್ ಹರೇ ಕೃಷ್ಣ ಮೆಸೆ 4 ಓಕೆ ಹರೇ ಕೃಷ್ಣ 4 ಶ್ಲೋಕ ಕಲ್ದೇರು ಅವೇ 3 ಶ್ಲೋಕ ಕಲ್ದೇರು ವೆರಿ ಗುಡ್ ಹರೇ ಕೃಷ್ಣ ಹರೇ ಕೃಷ್ಣವೇ ವೆರಿ ಗುಡ್ ಭಾರಿ ಇಡ್ಡತೆ ಐಟ್ 21ನೇ ಶ್ಲೋಕ ನಮ್ಮ ತೂದಿತ್ತ ಇಡ್ದಾದ ಪನ್ಪೇರ ಪ್ರಸಂಗಮಜರಂ ಪಾಶಂ ಆತ್ಮನ ಕವಯೋ ವಿದುಃ ಸ ಏವ ಸಾಧು ಸುಕೃತೋ ಮೋಕ್ಷದ್ವಾರಂ ಅಪಾವೃತಂ ಅದೇ ಭಕ್ತರಿಗೆ ಗೊತ್ತುಂಡಿಗೆ ಪ್ರಸಂಗಮಜರಂ ಪಾಶಂ ಭೌತಿಕ ವ್ಯಕ್ತಿನ ಸಂಗಮನ್ಪುನೆರ್ದು ಬಂಧನ ಬರ್ಪುಂಡು ಸ ಏವ ಸಾಧು ಸುಕೃತೋ ಸಾಧು ಭಕ್ತರ್ನ ಸಂಗಮನ್ಪುನೆರ್ ದಾದಾಪೆಗೆ ಆ ವ್ಯಕ್ತಿ ಪೂರಾ ಬಂಧನ ಬಿಡುಗಡೆ ಆಪೆ ಅದೇ ಅಂಚದ್ ಮುಲ್ಪಲ ಈ ಶ್ಲೋಕಡ್ ಬಾರಿ ಪೊರ್ಲು ಪನ್ಪೇರು ದಾದ ಪಂಡ ನಮ್ಮ ಎಡ್ಡೆ ಭಕ್ತರ್ನ ಸಂಘ ಎಂಚ ಮನ್ಪುನೆನ್ ಕಲ್ಪೋಡಿಗೆ ಅಂಚದ್ ದಾದ ಪನ್ಪೇರು ತುಲೆ ಮುಲ್ಪ ಪರಸ್ಪರಾಣು ಕಥನಂ ಪಾವನಂ ಭಗವದ್ಯಶಃ ಮಿತೋರತಿರ್ಮಿತ ತುಷ್ಟಿರ್ ನಿರ್ವೃತ್ತೈರ್ಮಿತ ಆತ್ಮನಃ ಪರಸ್ಪರಾಣು ಕಥನಂ ಅಂಚದ್ one should learn how to associate with the devotees of the Lord ಅಂಚದ ನಮ್ಮ ಭಕ್ತರ್ನ ಸಂಘ ಎಂಚ ಮನ್ಪುನ ಪಂಪುನ ಕಲ್ಪೊಡಿಗೆ ಬೊಕ್ಕ ಅಕಲೊಟ್ಟಿಗೆ ಸೇರ್ದು ನಮ್ಮ ಎಂಚ ದೇವರ್ನ ಗುಣಗಾನ ಮನ್ಪುನ ಅಂಚಂದು ತುಲೆ ಈ ಒಂಜಿ ಸಂಘ ಒಂಚಿನ ಉಂಡು ಅವು ಬಾರಿ ಪಂಡ ಮುಲ್ಪ ಪನ್ಪೇರು ಪಾವನಂ ಪಂಡ ನಮನ ದಾದ ಮನ್ಪುಂಡವು ನಮನ ಶುದ್ಧ ಮನ್ಪುಣ ಅಂತ ಪನ್ಪೇರು ಅವೇ ಅಂಚದ ಪಾವನಂ ಪಂಡ ದಿಸ್ ಪ್ರೋಸೆಸ್ ಈಸ್ ಮೋಸ್ಟ್ ಪ್ಯೂರಿಫೈಯಿಂಗ್ ಅಂಚಂದು ದಾದ ಮನ್ಪುಂಡು ನಮ್ಮನ್ನ ಶುದ್ಧ ಮನ್ಪುಂಡು ನಮ್ಮನ್ ಮಾತೆರೆಲ್ಲ ಪ್ಯೂರಿಫೈ ಮನ್ಪುಂಡು ಅಪ್ಪಗ ದಾದ ಆಪುಂಡು ಭಕ್ತರ್ ತುಲೆ ಮುಲ್ಪ ಏತ್ ಪೊರ್ಲು ಪನ್ಪೇರ್ ಪಂಡ ಅಕ್ಲು ಪಂಡ ಭಕ್ತರ್ನೊಟ್ಟಿಗೆ ಅಕ್ಲ ಸಂಬಂಧನ ಸ್ಥಾಪನೆ ಮನ್ಪೇರ್ ಆಪುಣಿಗೆ ಅಂಚದ್ ಬಾರಿ ಪೊರ್ಲುಡು ಬಾರಿ ಸ್ಪಷ್ಟವಾದ ಮುಲ್ಪ ಪನ್ಪೇರ್ ಅಕ್ಲೊಂಜಿ ಫ್ರೆಂಡ್ಶಿಪ್ ಆಪುಣಿಗೆ ಅಂಚದು ಅಪಗ ಅಕ್ಲೆಗ್ ದಾದ ಆಪುಣಿಗೆ ಮಿತೋರತಿ ಮಿತ ತುಷ್ಟಿರ್ ಐರ್ದು ಅಕ್ಲೆಗ್ ಒಂಜಿ ಫೀಲಿಂಗ್ ಬರ್ಪುಣಿಗೆ ಪಂಡ ಒಂಜಿ ಸುಖ ಸಂತುಷ್ಟಿ ತಿಕ್ಕುಣಿಗೆ ಅಂಚದು ಮಿಥೋ ರತಿ ಮಿತ ತುಷ್ಟಿರ್ ಅದೇ ತುಷ್ಟಿ ಪಂಡ ಗೊತ್ತುಂಡು ಸ್ಯಾಟಿಸ್ಫ್ಯಾಕ್ಷನ್ ಅಂಚದು ಬೊಕ್ಕ ಆನಂದ ಹ್ಯಾಪಿನೆಸ್ ಬೊಕ್ಕ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಂಡು ಅಂಚದ್ ಬೊಕ್ಕ ಒರಿಯನೊರಿ ಎಂಕರೇಜ್ಮೆಂಟ್ ಒಂದು ಅಕಲ್ ದಾದ ಮನ್ಪೇರಿಗೆ ಯಾನೇ ಶ್ರೇಷ್ಠ ಪನ್ಪುಜರ್ ಅದೇ ಬಾಕಿದ ಅಕ್ಲೇನ್ ಭಕ್ತಿಡ್ ಬರ್ಪುನ ಅಕ್ಲೇನ್ ಎಂಕರೇಜ್ ಮನ್ಪೇರಿಗೆ ಅಂಚದ್ ಇಂಚ ಅಕಲ್ ಭಕ್ತಿ ಮನ್ಪುನೇರ್ದ ಅವರ ಅಕ್ಲೆಗೆ ದಾದ ಮನ್ಪೇರ ಆಪುನು ನಿರ್ವೃತ್ತಿರ್ ಮಿತ ಆತ್ಮನಃ ಆ ವ್ಯಕ್ತಿ
ಈ ದುಃಖದ್ದು ಪಣ ಆಯ್ಗ ಈ ಭೌತಿಕ ಇಂದ್ರಿಯ ತೃಪ್ತಿದ ಬಯಕೆ ದಾದಾಪುನು ದೂರ ಆಪುನಿಗೆ ಪಣ ಬುರ್ದು ಗುಡ್ಪೆಗೆ पण इजिना आयगे बारी बंगा आपोंಡು इन इजिना ಬೇತೆ ಬೇತೆ ಡಿಸೈರ್ ಉಪ್ಪುಣತೆ ಇತ ನಮ್ಮ ಪಿದೈ ದಾಖಲೊಟ್ಟಿಗೆ ಸೇರ್ನ ನಮ್ಮ ಇಂಚ ನಮ್ಮ ಗೊತ್ತುಂಡು ಅದೇ ನಮ್ಮ ಐತ ಸಮಾಜದ ಉಪ್ಪುನ ಅಂಚಿನಕ್ಲೆ ಅಂಚದೆ ಅಂಚಿನಕ್ಲೆಟ್ಟಿಗೆ ಸೇರ್ನ ನಮಕ್ ಬೇತೆ ಬೇತೆ ಅಕಲ್ ಭೌತಿಕ ಬಂಧನಗೆ ಪಾಡುವೆ ನಮ್ಮನ್ನು ಬಂಧನದ ಬುಡ್ಪಾವ್ಜಾರ ಅದೇ ನಮ್ಮನ್ನು ಬೊಕ್ಕ ಆಯ್ನಾತ ಬಂಧನಡ್ ಪಾಡ್ರ ತುಪ್ಪೇರು ಅಂದ್ರೆ ಭಕ್ತರ್ನ ಸಂಗಡ ಬರ್ಪುನ ನಮ್ಮ ದಾದಾಪ ಪೂರಾ ಬಂಧನದ ಬಿಡುಗಡೆ ಅಪ್ಪ ಅಂಚದ ಅಕ್ಲಿಗೆ ದಾದ ಮಂತರ ಅಪ್ಪನಿಗೆ ಈ ಇಂದ್ರಿಯ ತೃಪ್ತಿದ ಬಯಕೆ ಅದೇ ಅವು ಸ್ವಾಭಾವಿಕವಾದ ಪೋಂಡ ನಮ್ಮ ಭಕ್ತರನ್ನ ಸಂಗಡ ಬರೋದು ಭಾರಿ ಸ್ಪಷ್ಟವಾದ ಭಾಗವತಂ ಪೂರ ವಿಷಯ ಇಂಚಿನ ಸುಮಾರು ರಹಸ್ಯ ನಮಗ್ ಪೂರ ತೆರಿಪಾದ ಕೊರ್ಪುನ ಇದಕ್ಕೋಸ್ಕರ ಭಾಗವತಂನು ಪೂರಾ ಪುರಾಣಡ್ಲ ಶ್ರೇಷ್ಠ ಅಂತ ಅಂತಾರೆ ಅಂಚದ ಒಂದು ಇದೇನು ಸಾಕ್ಷಾತ್ ಇರು ವೇದವ್ಯಾಸರೇ ಬೇತೇರ್ಲ ರಚನೆ ಮಂತನೆ ಹತ್ತು ಅವೇ ಸಾಕ್ಷಾತ್ ಭಗವಂತನೇ ರಚನೆ ಮಂತನ ಗ್ರಂಥ ಪಂಡ ಫೈನಲ್ ವರ್ಕ್ ವೇದವ್ಯಾಸರ ಲಾಸ್ಟ್ ರಚನೆ ಮಂತನ ಗ್ರಂಥ ಪಂಡ ಶ್ರೀಮದ್ ಭಾಗವತಂ ಅವೇ ಇದನ್ನ ನಮ್ಮ ತೆರೆಯೋಣ ಅಂಚದ ಭಾಗವತಂ ಪುರಾ ಪುರಾಣಡ್ಲ ಸರ್ವಶ್ರೇಷ್ಠವಾಯಿನ ಅಂಚದ ಈ ಲಾಸ್ಟ್ ಅಧ್ಯಾಯ ಉಂಡು ಈ ಭಾಗವತದ ಗುಣಗಾನ ಪಂಪ ಲಾಸ್ಟ್ ದ ತುಲೆ ನೆಟ್ಟಿತ್ತ ನಮ್ಮ ಡೈಲಿ ಕೆನ್ಬ ಅದೇ ನಮ್ಮ ಡೈಲಿ ತೂಪ ಮಾತೆರೆಗಳ ಗೊತ್ತುಂಡು ಇತ್ತೆ ಬೇತೆ ಬೇತೆ ಪುರಾಣ ಅದೇ ಒಟ್ಟು ಏತ್ ಪುರಾಣ ಉಂಡು 18 ಪುರಾಣ ಉಂಡು ನಮ್ಮ ಕೆನ್ಬ ನಮಕ್ ಮಾತೆರೆಗಳ ಗೊತ್ತುಂಡು ಒಟ್ಟು ಏತ್ 18 ಪುರಾಣ ಅಂತ ಅಂಚದ 18 ಪುರಾಣಡ್ ತುಲೆ ಭಾಗವತಡ್ ಪನ್ಪೇರು ಈ ಪೂರ ಪುರಾಣದ ಪುದರ್ ಕೊರ್ಪೇರು ಈ ಪುರಾಣದ ಏತೇತು ಶ್ಲೋಕ ಉಂಡುಂದ್ಲ ಪನ್ಪೇರು ಒಯ್ಟು ಈ 16ನೇ ಸ್ಕಂದಡ್ 13ನೇ ಅಧ್ಯಾಯ ಮಾತೆರೆಗಳ ತೋಜಾವೆ ತುಲೆ ಮುಲ್ಪ 4ನೇ ಶ್ಲೋಕದ ಬತ್ತನ 1ನೇ ಶ್ಲೋಕ ಮುಟ್ಟ ಮುಲ್ಪ ಮಾತೆರೆಗಳ ತೋಜನು ಶ್ರೀಮದ್ ಭಾಗವತಂದ 16ನೇ ಸ್ಕಂದದ 13ನೇ ಅಧ್ಯಾಯ ಐಟ್ 4ನೇ ಶ್ಲೋಕದ ಬತ್ತನ 1ನೇ ಶ್ಲೋಕ ಮುಟ್ಟ ಪೂರ ಏತು ಶ್ಲೋಕಡ್ ಪಂಡ 5 ಶ್ಲೋಕಡ್ 5 ಆಜಿ ಅವೇ ಆಜಿ ಶ್ಲೋಕಡ್ 18 ಪುರಾಣದ ಉಲ್ಲೇಖ ಮನ್ಪೇರು ಮಾತೆರೆಗಳ ತೋಜುಂಟುಲೆ ಬ್ರಹ್ಮ ಪುರಾಣಡ್ 10,000 ಶ್ಲೋಕ ಉಂಡಿಗೆ ಪದ್ಮ ಪುರಾಣಡ್ 55,000 ಶ್ಲೋಕ ಉಂಡಿಗೆ ವಿಷ್ಣು ಪುರಾಣಡ್ 23,000 ಶ್ಲೋಕ ಉಂಡಿಗೆ ಶಿವ ಪುರಾಣಡ್ 24,000 ಶ್ಲೋಕ ಉಂಡಿಗೆ ಅಂಚನೆ ಶ್ರೀಮದ್ ಭಾಗವತಡ್ 18,000 ಶ್ಲೋಕ ಉಂಡಿಗೆ ನಾರದ ಪುರಾಣಡ್ 25,000 ಶ್ಲೋಕ ಉಂಡಿಗೆ ಮಾರ್ಕಂಡೇಯ ಪುರಾಣಡ್ 9,000 ಶ್ಲೋಕ ಉಂಡಿಗೆ ಅಗ್ನಿ ಪುರಾಣಡ್ ಅಂಚದ 15,400 ಶ್ಲೋಕ ಉಂಡಿಗೆ ಅಂಚನೆ ಭವಿಷ್ಯ ಪುರಾಣಡ್ 14,500 ಶ್ಲೋಕ ಉಂಡಿಗೆ ಅಂಚನೆ ಬ್ರಹ್ಮ ವೈವರ್ತ ಪುರಾಣಡು 18,000 ಶ್ಲೋಕ ಉಂಡಿಗೆ ಅಂಚನೆ ಲಿಂಗ ಪುರಾಣಡು 11,000 ಶ್ಲೋಕ ಉಂಡಿಗೆ ಅಂಚನೆ ವರಾಹ ಪುರಾಣಡು 24,000 ಶ್ಲೋಕ ಉಂಡಿಗೆ ಸ್ಕಂದ ಪುರಾಣಡು 81,100 ತುಲೆ ನು ಪುರಾಣಡ್ಲ ಎಂಚಿನ ಉಂಡು ಹೈಯೆಸ್ಟ್ ಶ್ಲೋಕ ಇತ್ತನು ಒಂಜಿ ಪುರಾಣ 81,000 ಅವೇ ಪುರಾಣದ ಹೈಯೆಸ್ಟ್ ಶ್ಲೋಕ ಇತ್ತನ ಪುರಾಣ ಪಂಡ ಸ್ಕಂದ ಪುರಾಣ ಅಂಚದ ಆ ಪುರಾಣಲ ಭಾಗವತನ ಪುಗರುಂಡು ಐಟ್ ಪನ್ಪೇರು ಭಾಗವತದ ಮಹಿಮೆ ಪನೊಂದು ಪೋಪೇರು ಕೆಲವು ಅಧ್ಯಾಯ ಉಂಡು ಐಟು ಅವೇ ಅಂಚದ ಐಟು ಅವು ಹೈಯೆಸ್ಟ್ ಶ್ಲೋಕ ಇತ್ತನ ಪುರಾಣ 81,100 ಅದೇ ಲೆಕ್ಕ ಕೆಲವರೇ ತಾರೆ ತಿರುಗುವ 700 ಶ್ಲೋಕದ ಭಗವದ್ಗೀತೆನೇ ಎಂಕ್ಲೆ ಕಲ್ಪರೆ ಆಪುಜಿ ಮುಲ್ಪ 81,000 ಅದೇ ಸುಮಾರು 2,000 ಮುಟ್ಟ ಅಧ್ಯಾಯ ಉಂಡಾಯ್ತು ಮಸ್ತ್ ವಿಷಯ ಅಂತ ಪನ್ಪೇರು ದೇವರಿನ ವಿಷಯ ಮಸ್ತ್ ಉಂಡು ವೈಷ್ಣವ ಖಾಂಡ ಉಂಡಾಯ್ತು 7 ಖಾಂಡ ಉಂಡು ವೈಷ್ಣವ ಖಾಂಡಡು ವಿಶೇಷವಾದ ಭಗವಂತನ ವಿಷಯ ಪನ್ಪೇರು ನಮ್ಮ ಆಚಾರ್ಯನಕ್ಲು ಪೂರ ಹಿಡ್ದು ಪನ್ಪೇರು ನಮಕ್ ಅಂಚೆನೆ ವಾಮನ ಪುರಾಣಡ್ 10,000 ಶ್ಲೋಕ ಕೂರ್ಮ ಪುರಾಣಡ್ 17,000 ಅಂಚೆನೆ ಮತ್ಸ್ಯ ಪುರಾಣಡ್ 14,000 ಅಂಚೆನೆ ಗರುಡ ಪುರಾಣಡ್ 19,000 ಶ್ಲೋಕಗೆ ಅಂಚೆನೆ ಬ್ರಹ್ಮ ಪುರಾಣಡ್ 16,000
and a total number of Purana 400,000, 18,000 of these once again belong of the ಭಾಗವತಂ ಬ್ಯೂಟಿಫುಲ್ ಅಂಚದ ಭಾಗವತನ ವಿಶೇಷವಾದ ಪಂಪೇರು ಮುಲ್ಪ 18,000 ಅಂಚದ ಪುರಾಣಡ್ಲ ಟೋಟಲ್ ಆದ 4 ಲಕ್ಷ ಅಂಚದ 4 ಲಕ್ಷ ಶ್ಲೋಕ ಉಂಡು ಒಟ್ಟು 18 ಮಹಾಪುರಾಣಡು ಅಂಚತ್ತುಲೆ ಇದನ್ ಮುಲ್ಪ ಜೀವ ಗೋಸ್ವಾಮಿ ಆರ್ ನಮ್ಮ ಸಂಪ್ರದಾಯದ ಮಹಾನ್ ಆಚಾರ್ಯರಾರು ಮತ್ಸ್ಯ ಪುರಾಣಡು ಇದನ್ ಪೂರ ದೆತ್ತು ಪನ್ಪೇರು ಅವರಿಗೆ 4 ಲಕ್ಷ ಶ್ಲೋಕ ಕಂಠಸ್ಥ ಉಂಡಿಗೆ ಅಂಚದಾರ ಪೂರ ವಿಷಯನ್ ಪನ್ಪೇರು ಅವೇ ಅಂಚಂದು ನಮಕ್ ಭಾಗವತಂ ಸ್ಪಷ್ಟ ಅಂಚದ ಭಾಗವತಂ ಪುರಾಣಡ್ಲ ಶ್ರೇಷ್ಠ ಅಂಚದ ಏತ್ ಪೊರ್ಲು ಪನ್ಪೇರು ಪಂಡನೆಟ್ಟು ಪಂಡಂದು ಅಂಚಿನ ಪುರಾಣ ಇದೇನು ತೂಂಡ ಆಗ ಬಾಕಿ ಓತು ಎಲ್ಲ ಮನಸ್ಸು ಬರ್ಪೂಜಿಗೆ ಭಾಗವತಂ ಮತ್ತೊಂದು ಶ್ರೇಷ್ಠವಾಯಿನ ಪುರಾಣ ಅವೇ ಪೂರ ಎಟ್ಲ ಸರ್ವಶ್ರೇಷ್ಠವಾಯಿನ ನಿರ್ಧಾಮಕ್ಕೆ ದಾಲ ಇಜ್ಜಿ ನಮಕ್ ಇದೇ ನಮಕ್ ಕಲ್ತಂಡ ನಮ್ಮ ಪೂರ ಶಾಸ್ತ್ರ ಕಲ್ತಲೆಕ್ಕನೆ ಒಂಜಿ ಭಗವದ್ಗೀತಾ ಬೊಕೊಂಜಿ ಭಾಗವತಂ ರಡ್ಡು ನಮ್ಮ ಕಲ್ಪೋಡ ಅಂಚದ ಮುಲ್ಪ ಏತ್ ಪನ್ಪೇರ್ ತುಲೆ 14ನೇ ಶ್ಲೋಕಡ್ ನಿಮ್ನಗಣಾಂ ಯಥಾ ಗಂಗಾ ದೇವಾನಾಮಚ್ಯುತೋ ಯಥಾ ವೈಷ್ಣವನಾಂ ಯಥಾ ಶಂಭು ಪುರಾಣಾನಾಂ ಇದಂ ತಥಾ ಇಂಚ ಸುದೆಕ್ಲೆಡ್ ಗಂಗೆ ಶ್ರೇಷ್ಠನ ಇಂಚ ದೇವಿ ದೇವತನಕ್ಲೆಟ್ ಅಚ್ಯುತ ಕೃಷ್ಣ ಶ್ರೇಷ್ಠನ ಇಂಚ ಪುರಾ ವೈಷ್ಣವೇರ್ನೆಟ್ಲ ಶಿವ ಶ್ರೇಷ್ಠನ ಅಂಚನೆ ಪುರಾಣಡ್ಲ ಶ್ರೇಷ್ಠವಾಯಿನ ಭಾಗವತಂ ಇದೇನ್ ಮುತ್ತ ಪನೊಂದು ಪೊಪ್ಪೇರು ಅಂದ್ರೆ ಭಾಗವತಂ ಆತ್ ಶ್ರೇಷ್ಠವಾಯಿನಾಗೆ ತುಲೆ ಇದೇನ್ ಪನ್ಪೇರು ಭಾರಿ ಪೊರ್ಲುಡು ವರ್ಣನೆ ಮನ್ಪೇರು ಪನ್ನೊಂದು ಅಮಲಂ ಪುರಾಣಗೆ ಅಂಚೊಂದು ವೈಷ್ಣವರಿಗೆ ಮಸ್ತ್ ಪ್ರಿಯವಾಯಿನಾಗೆ ಅಂಚೊಂದು ಪರಮಹಂಸರ್ನ ಗುಣನ ವರ್ಣನೆ ಮನ್ಪುಣಿಗೆ ಇದನ್ ಕೇನು ನೇಟು ಕಲ್ಪನೆ ಹಿಡ್ದು ಪಂಡ ನಮಕ್ ಜ್ಞಾನ ಭಕ್ತಿ ವೈರಾಗ್ಯ ಮೂಜಿಲ ಬರ್ಪುಣಿ ಪಂಡ ಪರಮ ಶ್ರೇಷ್ಠವಾಯಿನ ಜ್ಞಾನನ್ ಕೊರ್ಪುಣಿಗೆ ಅಂಚದ ಖಾಲಿ ಜ್ಞಾನ ಮಾತ್ರ ಭಕ್ತಿ ಜ್ಞಾನ ವಿರಾಗ ತುಲೆ ಜ್ಞಾನ ವಿರಾಗ ಭಕ್ತಿ ಸಹಿತಂ ನೈಷ್ಕರ್ಮ್ಯ ಪಂಡ ನಮ್ಮ ಎಂಚೆ ಈ ಸಂಸಾರ ಬಂಧ ನಡೆದು ಬಿಡುಗಡೆ ಅಪ್ಪನ ಇಲ್ಲ ಪಂಡದ ಕೊರ್ಪುಣಿಗೆ ಅವೇ ಬೊಕ್ಕ ಇದೇನ್ ಏರ್ ಕೇನುವೇರು ಶೃಣ್ವನ್ ಪಠನ್ ವಿಚಾರಣ ಪರೋ ಭಕ್ತ್ಯಾ ವಿಮುಚ್ಯತೆ ನರಹ ಅಂಚದ ಏರ್ ಇದನ್ ಕೇನುವೇರು ಕಲ್ಪನೆಯರು ಅಕ್ಲಿಗೆ ದೇವಡ ಭಕ್ತಿ ಬರ್ಪುನೆ ಅಕಲ್ ಪೂರ ಬಂಧ ನಡೆದಲ ಅಕಲ್ ಬಿಡುಗಡೆ ಅಪ್ಪರ ಅಂಚದ ಬಾರಿ ಪೊರ್ಲುಡು ಒಂಜೊಂಜಿ ವಿಷಯನ ಮುಲ್ಪ ತೆರಿ ಪಾನ್ ಪೋಪೇರು ಅಂಚದ ಆ ವ್ಯಕ್ತಿ ಇದನ್ ಏರ್ ಪನ್ಪೇರು ಕಲ್ಪೇರು ಕೇನುವೇರು ಅಕಲ್ ವಾ ಸ್ಟೇಜಿಗೆ ಎತ್ತುವೇರು ಪಂಡ ದೇವರನ್ನ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಎತ್ತುವರಿಗೆ ಅಂಚದ ಪೂರ ನೆಡ್ದು ಅದೇ ಬಂಧ ನಡೆದು ಅಕ್ಲು ಬಿಡುಗಡೆ ಅಪ್ಪರಿಗೆ ಅಂಚಿನ ಒಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಅವೇ ಅಂಚದ ದೇವರಿನ ಇಂಚ ಶರಣ ಆವಡು ಪನ್ಪುನೇನ ನಮಕೊಂದು ಕಲ್ಪವನು ಭಾಗವತಂ ಭಾರಿ ಪೊರ್ಲುಡು ಅಂಚದ ಲಾಸ್ಟೆಡ್ ಪನ್ಪೇರ ಭಗವಂತಡ ಒಂಜಿ ಬಾರಿ ಪೊರ್ಲುದ ಪ್ರಾರ್ಥನೆ ಭವೇ ಭವೇ ಭಕ್ತಿ ಪಾದಯೋಸ್ತವ ಜಾಯತೆ ತಥಾ ಕುರುಸ್ವ ದೇವೇಶ ನಾತಸ್ತ್ವಂ ನೋ ಯಥಾ ಪ್ರಭು ದೇವರೇ ಮಾಸ್ಟರ್ ಪ್ಲೀಸ್ ಗ್ರಾಂಟ್ ಅಸ್ ಪ್ಯೂರ್ ಡೆವೋಷನಲ್ ಇಂಕಿರ್ನ ಶುದ್ಧ ಭಕ್ತಿ ಕೊರ್ಲೆ ಭಕ್ತಿ ಸೇವೆ ಕೊರ್ಲೆ ಅಂಚದ ಜನ್ಮ ಜನ್ಮಾಂತರ ಅಡ್ಲ ಇರ್ನ ಸೇವೆದ ಮನ್ಪನ ಅವಕಾಶ ಕೊರ್ಲೆ ಅಂತ ಪ್ರಾರ್ಥನೆ ಮನ್ಪನ ಅಂಚ ಭಾಗವತಂ ಎಂಡ ಪುಣ್ಯ ಈ ಶ್ಲೋಕಡ್ ನಾಮ ಸಂಕೀರ್ತನಂ ಯಸ್ಯ ಅಂಚದ ಯಾನ ಭಗವಂತಗೆ ಎನ್ನ ಗೌರವಪೂರ್ವಕವಾಯಿನ ಪ್ರಣಾಮನ್ ಸಲ್ಲಿಸವೇದಾಯ ಪಂಡ ಏರ್ನ ಪುದರ್ ಪನ್ಪುನೆಡ್ದು ನಮ್ಮ ಪೂರ ಪಾಪ ನಾಶ ಆಪುಣಿಗೆ ಸರ್ವ ಪಾಪ ಪ್ರಣಾಶನಂ ನಾಮ ಸಂಕೀರ್ತನಂ ಯಸ್ಯೈತೆ ಹರೇ ಕೃಷ್ಣ ಮಹಾಮಂತ್ರ ಪನ್ಪದೆ ಡೈಲಿ ಕ್ಲಾಸ್ ಅದು ಒಂಜಿ ಮಾಲೆ ಆಯ್ತು ಅಂಚ ಮನ್ಪುನೆಡ್ ನಮ್ಮ ಶ್ರದ್ಧಾ ಭಕ್ತಿರ್ ಮಂತ್ರ ನಮ್ಮ ಪೂರ ಪಾಪ ನಾಶ ಆಪುಣಿಗೆ ಬೊಕ್ಕ ನಮ್ಮ ಜೀವನದ ಪೂರ ದುಃಖಲ ದೂರ ಆಪುಣಿಗೆ ಪ್ರಣಾಮೋ ದುಃಖ ಶಮನ ಸ್ತುಲೆ ಹೋಲಿ ನೇಮ್ಸ್ destroy all sinful reactions anchada and the offering of obeisances unto whom relieves all material suffering pura bhautika dukkad nama piday barpa nu namaga bhagavatam teripadu korpuna anchada bhagavatam puranadla ಶ್ರೇಷ್ಠವಾಯಿನ ಅಂಚದ ಇನ್ನು ನಮ್ಮ ಯಾಪಲ ಕೇನೋರು ಅಂಚದ ಇನ್ನು ದ್ವಾದಶಿ ಆಯ್ನಾಯ್ತು ನಮ್ಮ ಆಯ್ತ ಸ್ಪೆಷಲ್ ಅದೇ ವಿಷಯನ ಮೈನ್ ವಿಷಯ ಜಸ್ಟ್
ತುಯ್ಯ ಈತೆ ಅತ್ತು ಮಸ್ತುನ್ ನಮ ಕಲ್ಪೆರೆ ಇತ್ತೆ ನಮ್ಮ